ಅಂಡ ದುಂಬುದ ಕಾಲುಡು ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರ ನೆತ್ತ ಮಾತೆತ್ತ ಎದುರುಡು ಪಾಲೆದ ಮರ ಇತ್ತಂಡು ದಾಯೆ ಒಂದು ಸಿಡಿಲು ನಿರೋಧಕ ಅದು ಕೆಲಸ ಮಲ್ತೊಂದು ಇತ್ತಂಡು. ನಮ್ಮ ಹಳ್ಳಿದ ಜೀವನಡು ಒಂದು ಸರ್ವೇ ಸಾಮಾನ್ಯ ಎಂಗಳ ಮತ್ತೆ ಎಲ್ಲಿ ಒಪ್ಪನಾಗ ಪಾಳೆದ ಕೆತ್ತ ಪೋತು ಕನತನವಲ ಉಂಡು ಎಂಕ್ಲೋಡೆ ಮಲ್ತದ ಪರ್ನವಲ ಉಂಡು ಆಂಡ ಇನಿಕಾನಾಗ ಅಂಚಿನ ಮತ ತಿಕ್ಕುಜಿ ಆಂಡ ಮದೇಸೆ ಒಂದು ಉಪ್ಪುನಂಚಿನ ತುಳು ಸಂಸ್ಕೃತಿ ಬುಕ್ಕ ನಮ್ಮ ನೈಸರ್ಗಿಕವಾಯಿನ ಒಂದು ಚಿಕಿತ್ಸಾ ಪದ್ಧತಿ ಅವು ಇನಿ ಕೂಡೆಡು ಕಮ್ಮಿ ಒಂದು ಉಪ್ಪುನಂಚಿನ ಹೊರ್ತುಡು ಈ ಒಂದು ಆಟಿದ ಮಹತ್ವವನ್ನು ಜನಗಳಿಗೆ ತಿರುಪವನಂಚಿನ ಭಾರಿ ಎಡ್ಡ ವಿಚಾರ. ನಮ್ಮ ಬತ್ತಲೆ ಬೋಪನಡೆ ರಡ್ಡು ಬರ್ಬಿಡು ದುಂಬುದಾಯ ತರೆತ್ರಳ ಎಳತ್ರ ಬಂಡ ಕೋಮನ ಅಂಚಿನಡೆ ಸೊಂಟು ಕೊಂಚ ಅಡ್ಡ ಕುಂಟು ಕಡದು ತರೆ ಕೊಂಜಿ ಕುಂಟು ಕಡದು ಅನ್ಮೂಲ ಕಟ್ಟಿಲಕ್ಕ ಆತ ಕಟ್ಟದು ಬೋಡು ದಾಯ ಬೋಡುಗೆಂಡ ಆ ವಾತದ ಪೊಡ್ತು ಬಂಡ ವಾಯುದೇವರನ ಪ್ರಖರವಾದ ನಂಗೆ ಶರೀರವು ತಿಕ್ಕುನ ಬಂಡ ಉಚ್ಛ್ವಾಸ ನಿಶ್ವಾಸ ಇಡಬೊಕ್ಕ ಪಿಂಗಳ ರಡ್ಡೆಟ್ಲ ಶ್ವಾಸೋಚ್ಛ್ವಾಸ ಮಲ್ಪನ ಪೊಡ್ತು ಖಾಲಿ ಐಟತ್ತು ನಮ್ಮ ರೋಮ ಇಡ್ಲ ನಮ್ಮ ಶ್ವಾಸೋಚ್ಛ್ವಾಸ ಮಲ್ಪುವ ಆಟಿ ತಿಂಗೊಳ್ಡು ನಾಗರ ಪಂಚಮಿ ದಾನಿ ಆಕಲ್ನ ಕುಟುಂಬದ ಬನಕುಲೆತ್ತೊಂದು ಬೋದು ಒಂದು ಒಳ್ಳೆದ ಕೊಡಿ ಒಂದು ತೊಯರದ ಕೊಡಿ ಒಂದು ಕುಂಟಲ್ದ ಕೊಡಿ ಒಂದು ನಾನಿಲ್ದ ಕೊಡಿ ಒಂದು ಕೊಟ್ಟೆ ಮುಲ್ಲದ ಕೊಡಿ ಒಂದು ತಿಂದ ಇಂಚಾಪಣ ಬನ್ನಿ ಪಾಠ ನಂಗೆ ಗೊತ್ತಿತ್ತಿನಗಳು ತಂಬೋದು ನಮ್ಮ ಜೋಕ್ಲೆ ಕಲ್ಪಂದಂಡ ದುಂಬುದ ಇದಕ್ಕೆ ಒಂದು ಎಲ್ಲ ಅಪರಾಧಿ ಆಪ ಎನ್ನ ಮಗಕ್ಕೆ ಕಲ್ಪದಿಜಿ ಎಲ್ಲ ಎನ್ನ ಪಂಡ ಹಿರಿಯತ್ ಕಲ್ಪದರಗೆಂಡ ಎನ್ನ ಮಗನಿತ ಲೆತಂಪೋಂದುಲ್ಲೆ ಆಗ್ಲಿ ಬುದ್ಧಿ ಬನ್ನ ಲೆತಂಪೋಣಂಡ ನೆತ್ತ ಬಗ್ಗೆ ಆಗ್ಲಿ ಆಸಕ್ತಿ ಪುಟ್ಟುಂಡು ಈ ಪಾಲೆದ ಮರ ಪಣಪನವು ಮರ್ದಮೂಲಿಗೆದ ಒಂದು ಮರ ಆಯಿನೆಟ್ಟಾತ್ರ ಒಂದಿನ ಸಂರಕ್ಷಣೆ ಮಲ್ಪುನ ಮುಖೇನ ಜನಕ್ಲೆಗೆ ಒಂದಿನ ಎತ್ತವುನ ವ್ಯವಸ್ಥೆ ಸರಕಾರ ಮಲ್ಪೋಡು ಒಂದಿನ ಖಂಡಿತವಾದ್ಲಿ ಈ ಪನ್ನಕ್ಕೋಸ್ಕರ ಯಾನು ಒಂದೇನು ಲಿಖಿತವಾದ ಬರಿದೆ ಜಿಲ್ಲಾಧಿಕಾರಿನ ಮುಖೇನ ಸರಕಾರಗೂ ಕೊರಪನಂಚತನ ವ್ಯವಸ್ಥೆ ಖಂಡಿತ ಒಂಜಿ ಖುಷಿ ಪಣ್ಣನಿಗೆ ರೈತ ಬಗ್ಗೆ ಒಂಜಿ ಪುಸ್ತಕ ಬರಿತೀನಿ ಹಿಡ್ದಾತ್ರ ಒಂಜಿ ದಾಖಲೆ ಉಂಡು ಅವು ದಾದ ಐತ ವಿಚಾರ ನಕಲು ಓದಿಯರು ಬಂದ ತೆರಿ ಉಂಡು ಖಂಡಿತವಾದ್ಲ ಉದಯನ ಈ ಸರ್ತಿ ಕನ್ನಡಗಳ ತರ್ಜಿಮೆ ಅಂತ ಬರೆಯೊಂದು ಯೋಚನೆ ಉಂಡು ಉದಯನ ಖಂಡಿತವಾದ್ಲ ಜಿಲ್ಲಾಧಿಕಾರಿನ ಮುಖೇನ ಸರಕಾರಗೂ ಮನಮರಿಕೆ ಮಲ್ಪೆ ಪಾಲೆದ ಮರ ಪಣಪನವು ನಂಗೆ ಭಾರಿ ಪ್ರಾಮುಖ್ಯ ಉದಯನ ಬರೀತು ಸರ್ವಶ್ರೇಷ್ಠ ಐಕ್ ಮರ್ದದ ಮರಕಲ್ನ ಅರಸು. ಹಾಯ್ ಮಾತೇರ್ಗಳ ನಮಸ್ಕಾರ. ಕುಡೊಂಜಿ ಹೊಸ ವಿಡಿಯೋಗೂ ಸ್ವಾಗತ ಸುಸ್ವಾಗತ. ಇನ್ನು ವಿಶೇಷವಾದ ನಮ್ಮ ಕುಡ್ಲದ ಒಂಜಿ ಪುಗಾರ್ತದ ಹೋಟೆಲ್ ಐನಂಚಿನ ಡಿಂಕಿ ಡೈನ್ ಹೋಟೆಲ್ ಡುಲ್ಲ ಇಡೆಗೆ ದ್ಯಾಗ ಬೈದಂದು ಬನ್ನಂಗೆ ಗಂಟೆದುಲೆ ಕಾಂಡೆ 5:30 ಗಂಟೆ ಐನಾತ್ರೆ ಈತು ಬೇಗ ದ್ಯಾಗ ಬೈದಂದಕ್ಕೆ ಏನಂಗೆ ಇನ್ನೊಂಜಿತ್ತೆ ಆಟಿ ತಿಂಗೋಲು ನಡತೊಂದುಂಡು ಈ ತಿಂಗಳು ಪಾಲೆದ ಕೆತ್ತದ ಕಷಾಯ ಪರ್ಪುನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ದಿನ ಉಂಡು ಆನಿ ಪಾಲೆದ ಕೆತ್ತದ ಕಷಾಯ ಎಲ್ಲ ಪರ್ಪೇರಂಚಿನ ಮೆತ್ತೆ ಗಂಜಿಲ ತಿನ್ಪಿನಂಚಿನ ದಿನ ಇತ್ತದ ಒಂಜಿ ಕಾಲಘಟ್ಟಡು ಒಲ್ಪಲವು ತಿಕ್ಕೊಂದಿಜ್ಜಿ ಅಂಚೈನ ಹಿಡ್ದತ್ರ ತುಳುವ ಬೊಳ್ಳಿ ಪ್ರತಿಷ್ಠಾನ ಪನ್ಪುನಂಚಿನ ಒಂಜಿ ದಯಾನಂದ ಕತ್ತಲ್ ಸರ್ ನಾಕನ ಒಂಜಿ ಸಂಸ್ಥೆ ಸೇರೊಂದು ಈ ಹೋಟೆಲ್ದಕನೊಟ್ಟಿಗೆ ಒಟ್ಟಿಗೆ ಜಂಟಿಡು ಒಂಜಿ 1000 ಜನಕ್ಲೆ ಹಿಡಿದ್ಲ ಮಿತ್ತು ಜನಕ್ಲೆಗ್ ಕಷಾಯ ಕೊರ್ಪುನಂಚಿನ ಮೆತ್ತೆ ಗಂಜಿ ಕೊರ್ಪುನಂಚಿನ ಒಂಜಿ ವಿಶೇಷ ಕಾರ್ಯಕ್ರಮ ನಡಪೊಂದುಲ್ಲೆರ್. ಈ ಕಾರ್ಯಕ್ರಮ ಎಂಚ ನಡಪುಂಡು ನೆಕ್ ಏರ್ ಮತ್ತ ಬತ್ತಿಪ್ಪುಯರು ಈ ಕಾರ್ಯಕ್ರಮ ಜನಕ್ಲೆ ಎಂಚ ಪಾಲ್ಪಡೆಪೇರು ಬನ್ಪಿರೇನು ಈ ವಿಡಿಯೋ ನಿಕುಲು ತುಯ್ಯರಲ್ಲರ್ ಬಲೆ ಪೋಯಿ ಈ ಕಾರ್ಯಕ್ರಮ ಎಂಚೊಂಡು ಬನ್ಪುನೇನು ತೂವೊಂದು ಬರ್ಕ ಮಾತ ಬತ್ತದ ಸಮಯಕ್ಕೆ ಸರಿಯಾದ ಬಾರಿ ಪೊರ್ಲುಡು ಒಟ್ಟುಡು ಸೇರೊಂದ ಈತ್ ಕಾಂಡದ ಪೊರ್ತುಡು ಈತ್ ಜನ ಬತ್ತ ಸೇರೊಂದಿನೆಟ್ಟೆ ಆಟಿ ಪಂಡದಾದ ಆಟಿದ ವಿಶೇಷತೆ ಪಂಡದಾದ ಬನ್ಪಿನೇನು ಈ ತಿಂಗಳಾದ್ಯಂತ ನಮ್ಮ ಮಾತ ತೆರೆಯೊಂದು ಬೈದ ತೂವೊಂದು ಬೈದ ತುಳುವ ಬಳ್ಳಿ ಪ್ರತಿಷ್ಠಾನ ಬೊಕ ಡಿಂಕಿ ಡೈನ್ ಒಂದು 2 ಜನ ಒಟ್ಟು ಸೇರದ ಮಲ್ಪುನಂಚಿನ ಲೇಸ್ ಆಟಿ ಅಮಾವಾಸ್ಯದ ಕಷಾಯ ಬೊಕ ಗಂಜಿ ಪಟ್ಟುನಂಚಿನ ಲೇಸ್ ಕರಿನ 8 ವರ್ಷದಿಂಚ ನಡಪ ಒಂದು ಬೈದ ಬಾರಿ ಪೊರ್ಲುಡು ನಡತೊಂದು ಬೈದರು ದಯ ಪನ್ನಾಗ ಈ ಒಂಜಿ ಆಧುನಿಕ ವಿಭಾಗಡ್ಲ ಆಧುನಿಕ ಯುಗಡ್ಲ ಈ ಮಲ್ಲ ಸಂಖ್ಯೆಡು ಆಟಿ ಪಂಡದಾದ ಅಮಾವಾಸ್ಯೆ ಪಂಡದಾದ ಕಷಾಯ ಪಂಡದಾದ ಗಂಜಿ ಪಂಡದಾದ ಅಂತ ಮಹತ್ವವನ್ನು ತೆರೆದಿನಂಚಿನ ಜನ ಯುವ ಪೀಳಿಗೆಗಳ ತೆರಿಪ ಒಂದು ಲೇರು ಪನ್ಪಿನವು ಬಾರಿ ಮಹತ್ವದ ವಿಚಾರ ಅಂಚಾದ ಸರ್ವ ರೋಗಗಳ ಇಪ್ಪುನಂಚಿನ ಮರ್ದು ಇನ್ನು ಇಪ್ಪುನಂಚಿನ ಕಷಾಯ ಉಂಡು ಒಂದು ಪಂಡದ ನಮಗೆ ಮಾತಿರ್ಲ ಪಿರಾಕೃದಿಂಚ ಬಾರಿ ಪೊರ್ಲುಡು ತೆರೆಯೊಂದು ಬೈದ ಅಂಚಿನ ಇನಿತ ಈ ಸಂದರ್ಭ ಡಿಂಕಿ ಡೈನ್ ಪನ್ಪಿನಂಚಿನ ಬಾರಿ ಪುಗಾರ್ತದ ಹೋಟೆಲ್ ಇನಿ ಓಡೆ ಪೋಂಡಲ ಬಾರಿ ಮಲ್ಲ ಮಟ್ಟಡು ಜನಾಕರ್ಷಣೆ ಪಡೆಯೊಂದು ಮಾತಾ ರೀತಿದ್ಲ ಮಾತಿರ್ನ ಮನಸ್ಸಿಗೆ ಎಂದಿನಂಚಿನ ಒಂದು ಎಡ್ಡೆ ಹೋಟೆಲ್ ಒಂದು ಪನ್ನಗ ಅವು ಡಿಂಕಿ ಡೈನ್ ಅಂಚನೆ ತುಳುವ ಬಳ್ಳಿ ಪ್ರತಿಷ್ಠಾನದ ವಿಷಯ ಪನ್ನಡೊಂದು ಅನಗ ತುಳುನಾಡದ ಸರ್ವ ಕಾರ್ಯಕ್ರಮಡ್ಲ ಸರ್ವ ಲೇಸಡ್ಲ ದುಮಾಲತ್ವ ಅನ್ನೋದೊತ್ತೊಂದು ಬಾರಿ ಪೊರ್ಲುಡು ಮಾತಾ ಲೇಸ ನಡಪ ಒಂದು ಬರ್ತಿನಂಚಿನ ಈ ರಡ್ಡು ಡಿಂಕಿ ಡೈನ್ ಬೊಕ ತುಳುವ ಬಳ್ಳಿ ಪ್ರತಿಷ್ಠಾನದ ನಡಪಾದ ಕೊರಪುನಂಚಿನ ಆಟಿ ಅಮಾವಾಸ್ಯದ ಕಷಾಯ ಬೊಕ ಗಂಜಿ ಪಟ್ಟುನಂಚಿನ ಲೇಸಿಗೆ ನಮ್ಮ ಮಾತು ಬತ್ತ ಸೇರೊಂದ ಬೈದಿನಂಚಿನ ಮಾತಿರ್ಲ ಕುಡೋರ ಮೋಕಿಡಿನ ರಡ್ಡು ಕೈನ ಜೋಡ ಒಂದು ಎದುಕೊನೊಂದುಲ್ಲೆ ಡಿಂಕಿ ಡೈನ್ದ ಗೌರವಾನ್ವಿತ ಮಾಲಕಿರು ಸ್ವರ್ಣ ಸುಂದರರು ಅಂಚನೆ
ತುಳುವಳ್ಳಿ ಪ್ರತಿಷ್ಠಾನದ ಗೌರವಾನ್ವಿತ ದಯಾನಂದ್ ಕತ್ತಲ್ ಸರ್ ಬತ್ತಿನಂಚಿನ ಮಾತಾ ಗಣ್ಯರೆಲ್ಲ ಮಿತ್ತ ಚಾವಡಿ ಎತ್ಕೊಂಡು ಬಂದಕ್ಕೇನೋನ್ವಾ ನಮ್ಮೊಟ್ಟಿಗೂ ಗೌರವಾನ್ವಿತ ಡಾಕ್ಟರ್ ಜ್ಞಾನೇಶ್ವರ್ ನಾಯಕ್ ಉಳ್ಳೇರು ಪತಾಂಜಲಿದ ವೈದ್ಯರು ಅರೇನು ಟಾಟಿದೊಟ್ಟಿಗೂ ಮೋಕೆಡು ನಮ್ಮ ವೇದಿಕೆಗೆ ಎದ್ಕೊಂಡ್ಗ ಅಂಚನೆ ರಿಷಿಕಾ ಕುಂದೇಶ್ವರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಡ್ರಾಮಾ ಜೂನಿಯರ್ ಸೀಸನ್ 5ನೇತ ವಿನ್ನರ್ ಅರೆಲ್ಲ ಮೋಕೆಡು ಎದ್ಕೊಂಡುಲ್ಲ ಅಂಚನೆ ಕಿರಣ್ ಕೋಡಿಕಲ್ ನಮ್ಮೊಟ್ಟಿಗೆ ಉಳ್ಳೇರು ಜನಪ್ರಿಯ ಕಾರ್ಪೊರೇಟರ್ಲಂದು ರಾಜಕೀಯ ಕ್ಷೇತ್ರಗಳ ಮಾರೇನು ತೂವೊಂದುಪ್ಪ ಅಂಚನೆ ಗೌರವಾನ್ವಿತ ಪ್ರದೀಪ್ ಆಳ್ವಾ ಕದ್ರಿ ರಂಗನಟರು ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಅರೆಲ್ಲ ವೇದಿಕೆಗೆ ಮೋಕೆಡಿ ಎದ್ಕೊಂಡುಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಗೌರವಾನ್ವಿತ ಚಂದ್ರಶೇಖರ ಶೆಟ್ಟರು ಉಳ್ಳೇರು ಸನಾತನ ನಾಟ್ಯಾಲಯ ಪನ್ಪಿನಂಚಿನ ಬಾರಿ ಪೆರ್ಮದ ಸಂಸ್ಥೆದ ಗುರ್ಕಾರಲು ಅಂಚನೆ ನಮ್ಮೊಟ್ಟಿಗೂ ವೇದಿಕೆಡು ಕಿರಣ್ ಜೋಗಿ ಉಳ್ಳೇರು ಜೋಗಿ ಸಮುದಾಯದ ಅಧ್ಯಕ್ಷರಾದ ಬೇತೆ ಬೇತೆ ಕಾರ್ಯ ಚಟುವಟಿಕೆ ತೊಡಗಿಸಿನಾರು ಅಂಚಾದ ಮಾತ ವೇದಿಕೆ ಪಂಚಿನ ಗಣ್ಯರು ಬಿನ್ನೇರು ಒಟ್ಟು ಸೇರಿಗಿಡು ಬಾರಿ ಪೊರ್ಲುಡು ನಿಕ್ಲೇನು ಮಾತಿರಲ್ಲ ಕೊಡೋರ ಮೋಕೆಡಿ ಎದುಕೊಳೋದಿಲ್ಲ ವೇದಿಕೆ ಪಂಚಿನ ಮಾತಾ ಬಿನ್ನೇರೆಲ್ಲ ಎದುಕೊಳೋದು ಅಕ್ಲೆ ಮಾತಿರಲ್ಲ ಶಾಲ್ ಪೋದಿತ್ತದು ವೀಳ್ಯ ತಾಂಬೂಲ ಬೊಕ್ಕ ಜ್ಞಾನದ ಸಂಪತ್ತೈನಂಚಿನ ಬೂಕುನು ಕೊರದು ಕಾರ್ಯಕ್ರಮಕ್ಕೆ ಎದುಕೊಳೋದಿಲ್ಲ ತುಳುವಳ್ಳಿ ಪ್ರತಿಷ್ಠಾನದ ಯಾದವ್ ಕೋಟ್ಯಾಂಡ್ರ ರಕ್ಷಿತ್ ಕುಡುಪು ದೀಪಿಕಾ ರೋಷನ್ ಅಂಚನೆ ಹರೀಶ್ ಮುಗುಲ್ ಮಾತ ಸೇರಿದು ಬತ್ತಿನಂಚಿನ ಮಾತಿರಲಿ ಎದುಕೋನೊಂದುಳ್ಳೇರು ಡಿಂಕಿ ಡೈನ್ದ ಮಾಲಕ್ಯರು ಗೌರವಾನ್ವಿತ ಸ್ವರ್ಣ ಸುಂದರ್ ಮೇರೆಗೆ ಶಾಲ್ದ ಮಾನಾದಿಗೆ ನಾನು ದುಂಬುಗು ಪ್ರಾಸ್ತಾವಿಕ ನುಡಿಗಾದ ಗೌರವಾನ್ವಿತ ದಯಾನಂದ್ ಕತ್ತಲ್ ಸರ್ಲ ಬತ್ತಿನಂಚಿನ ಮಾತಿನ ಎದುಕೊಂಡಂತ ಒಟ್ಟಿಗೂ ಅರೆನ್ನ ಮೋಕೆಡು ಎದುಕೋನೊಂದು ಪ್ರಾಸ್ತಾವಿಕ ನುಡಿದಂಚಿ ಎರಡು ಭಿನ್ನಹನ್ ಮಲ್ತೊಂದುಲ್ಲ ಯಾದವನ್ನ ಆಮೇಲೆ ಯಾದವನ್ನಗ್ಲ ರೋಷನ್ ರೊನಾಲ್ಡ್ ಶಾಲ್ನ ಪೊದೆ ಪೇರು ಸೊಲ್ಮೇಲೆ ದುಮ್ಮುದ ಪ್ರಾಸ್ತಾವಿಕ ನೋಡಿ ಮಾತೆರೆಗಳ ನಮಸ್ಕಾರ ಮಾತೆರೆಗಳ ಆಟಿ ಅಮಾವಾಸ್ಯದ ಎಡ್ಡೆ ಪುನಬಾಯ್ಕೊಂದಿಲ್ಲ ಬಂದುಳಿ ನಿಕ್ಲಿಗೆ ಮಾತೆರೆಗಳ ಗೊತ್ತಿಪ್ಪಡೆ ವರ್ಷದ 16 ತಿಂಗಳು ನಂಗೆ ಆಟಿ ತಿಂಗಳು 31 ದಿನ ನಮ್ಮ ಹಿರಿಯಾಕ್ಲೆಗೆ ಮೀಸಲು ದೀಪ 31 ದಿನಟ್ಟು 14 ದಿನ 14 ನಮನದ ಕಷಾಯನು ನಮ್ಮ ಹಿರಿಯಾಕುಲು ನಮಕ್ ಕೊರೊಂದಿತ್ತೇರು ಒಲ್ಲೆದ ಗೊಡಿ ತೇರದ ಗೊಡಿ ಕುಂಟಲ್ದ ಗೊಡಿ ನಾನಿಲ್ದ ಗೊಡಿ ಬೆಂಗೆದ ಕೆತ್ತೆ ಇರ್ಪೆದ ಕೆತ್ತೆ ಒಂಜಾತ ಕೆತ್ತೆ ಮರ್ದು ಕೊಡಿ ಮರ್ದು ಬೇರು ಮರ್ದು ಇಂಚಿತ್ತನ ಮಸ್ತ್ ಕಷಾಯಗಳೇನು ನಮ್ಮ ಹಿರಿಯಾಕುಲು ಕೊರೊಂದಿತ್ತೇರು ಅಂಚಿತ್ತನ ಮಾತ ಮರ್ದಲೆಗ ಅರಸು ಒಂದು ಪುದರಿತ್ತಿನಲ್ಕ ಮರ್ದಲ್ನ ರಾಜೆ ಒಂದು ಪುದರಿತ್ತಿನಲ್ಕ ನಮ್ಮ ಆಸ್ಟೋರಿಯಾ ಸ್ಕಾಲರಿಶ್ ಬಂದು ಸಸ್ಯಶಾಸ್ತ್ರೀಯ ಪುದರಿತ್ತಿನಂಚಿತ್ತನ ಸಪ್ತಪರ್ಣಿಯಿಂದ ಸಂಸ್ಕೃತಡು ಪುದರಿತ್ತಿನಂಚಿತ್ತನ ಪಾಲೆದ ಮರ ಅಂದು ತುಳುಟು ಪುದರಿತ್ತಿನಂಚಿತ್ತಿನ ಈ ಒಂಜಿ ಪಾಲೆದ ಕೆತ್ತೆದ ಕಷಾಯ ನಮ್ಮ ಆಟಿದ ಅಮಾವಾಸ್ಯದಾನಿ ಕಾಂಡೆ 4-4 ಗಂಟೆಗೆ ಬೋದು ಕೆತ್ತದು ಕಣತದ ಐತ ಗುದ್ದುದು ರಸದೆತ್ತದು ಐಕ ಬೊಲ್ಕಲ್ಲದ ಗೆಂಡ ಪಾಡ್ದು ಆ ಮುಖೇನ ಅವೇನು ಉದಿಪನ ಗೆಂಡದ ಮುಖೇನ ಆ ಕಷಾಯ ಮಲ್ತದು ಜನಕಲಿಗೆ ಪಟ್ಟು ನಂಚಿತ್ತಿನ ಐತೊಟ್ಟಿಗೆ ಒಗರಾಪಿನಕ್ಕೆ ಒಲೆ ಬೆಲ್ಲ ಕೊರಪನ ಪದ್ಧತಿ ಈ ಒಂಜಿ ಕಷಾಯ ಉಷ್ಣ ಐಕ ಓಡಾದು ಮೆಂತೆ ಗಂಜವು ಸಂಪು ಅವೇನು ಪಟ್ಟು ನಂಚಿತ್ತಿನ ವ್ಯವಸ್ಥೆ ನಮ್ಮ ತುಳುನಾಡು ನಡತೊಂದಿತ್ತಂಡು ಅವೇನು ಈ ಕುಡ್ಲದ ಪ್ರದೇಶಡು ಜನಕಲೆಗೆ ಮಲ್ಪೆರೆ ಬಾರಿ ಬಂಗ ಐಕ ಬೋಡಾದು ಎಂಕುಲು ಬಾರಿ ವಿಶೇಷವಾದ ಸಾಹಿತ್ಯ ಕೇಂದ್ರ ಕುಡ್ಲಡು ಅಲ್ತ ಕಾರ್ಯಕ್ರಮಕ್ಕೆ ಯಾನೋರ ಅತಿಥಿಯಾದ ಪೋದಿತ್ತಿನ ಪಗ ಒಂದೇನು ಕುಡ್ಲಡು ಮಲ್ಲ ಮಟ್ಟಿಗೆ ಮಲ್ತಂಡು ಎಂಚ ಅಂದು ಯೋಚನೆ ಮಲ್ತದು ಎಂಕಲ್ನ ಜಾದುಗಾರರು ಡಿಂಕಿಡಯಿಂದ ಮಾಲಕೆರು ಕುಡ್ಲದ ಪ್ರಖ್ಯಾತ ಹೋಟೆಲ್ ಆಯಿನಂಚಿತ್ತನ ಈ ಡಿಂಕಿಡಯಿಂದ ಒಂಜಿ ಹೃದಯ ವೈಶಾಲ್ಯತೆತ್ತಿನ ಸ್ವರ್ಣ ಸುಂದರ ನಡ ಬತ್ತದು ಲೋಕಾಭಿರಾಮಡು ಪಾತಿರ್ನಾಗ ಇಂಚೆಂಚ ಈತಪುರ ವ್ಯವಸ್ಥೆ ಒಂಜಿ ಕಷಾಯದ ವ್ಯವಸ್ಥೆ ಎಂಕುಲು ಮಲ್ಪೊಲಿ ಬಾಕಿ ವ್ಯವಸ್ಥೆ ಮಲ್ಪರೆ ಬಾರಿ ಬಂಗ
ದಾದಿದಾಯನಂದನೆ ಮಲ್ಪುಗ ಈ ಸರ್ತಿ ಮಲ್ಪುಗ ಅಂದು ಮುಕ್ತ ಕಂಟುಡು ಅವೇನು ಪುಗರಣಿ ಮಾತ್ರ ತಂದೆ ಐಕೆ ಪೂರ್ಣ ಅವಕಾಶ ಈ ವ್ಯವಸ್ಥೆ ಕಷಾಯ ಮೆಂತೆ ಗಂಜಿ ಒಂದೇನು ಪೂರ ತನ್ನ ಸಿಬ್ಬಂದಿನ ಅಕಲೊಟ್ಟಿಗೆ ಒಂಜಿ ವಾರದ ದುಂಬುದ ಪೂರ್ವ ತಯಾರಿದೊಟ್ಟಿಗೆ ಬಾರಿ ಅದ್ಭುತವಾದ ಕರಿನ 7 ವರ್ಷ ಕರೆದು 8ನೇ ವರ್ಷ ನಿರಂತರವಾದ ಒಂದು ಊರ್ದಕ್ಲೆ ಕಷಾಯ ಕೊರ್ಪನ ಕ್ರಮ ಮಲ್ತೊಂದುಂಡು ಇತ್ತ 1,500 ಜನ ಮೂಲು ಕಷಾಯ ಪರಂದುಲ್ಲೇರು ಬಂದರೆ ಭಾರಿ ಪೆರ್ಮೆ ಹಾಪುಂಡು ಅಂಚಾಯಿ ನಡೆದವರ ಈ ಒಂಜಿ ಡಿಂಕಿಡ ಇಂಡು ನಡಪು ನಂಚಿತ್ತನೆ ಪಾಲಕೆತ್ತೆ ಕಷಾಯ ನಿಖಿಲೆಗೆ ಮಾತೆರೆಗಳೊಂಜಿ ಆರೋಗ್ಯನ ಕರಡು ಆತ ಮಾತ್ರ ತಂದೆ ನಮ್ಮ ಲೋಕ ಕಬ್ಬಿನಂಚಿತ್ತನ ಮಾತ ಮೌಢ್ಯವನ್ನು ತಟ್ಟುಬಾರಡಂದು ಯಾನು ಭಿನ್ನಪ್ಪ ಮಲ್ತೊಂಡ್ಬೆ ಆಂಡ ಈ ಕಷಾಯಗೆ ಪೂರ ವ್ಯವಸ್ಥೆ ಮಲ್ಪೊಡುದಂಡ ಕೆತ್ತೆ ಕನೋಡು ನಿಖಿಲೆ ಗೊತ್ತಿಪ್ಪು ಈ ಕೆತ್ತೆ ಕನೋಡುದಂಡ ರಾತ್ರಿ ಪುಲ್ಯ ಮುಟ್ಟ 16 ಗಂಟೆ ಹಿಡಿದು ಪುಲ್ಯವರೆ ಮುಟ್ಟ ನಮ್ಮ ಗೌರವಾನ್ವಿತ ಯಾದವ್ ಕೋಟೆ ಅಂಡ್ರಿ ಬೊಕ್ಕೋ ನಮ್ಮ ಹರೀಶ್ ಶೆಟ್ರ್ ರೋಷನ್ ರೊನಾಲ್ಡ್ ಅಜ್ಜನೆ ನಮ್ಮ ರಕ್ಷಿತ್ ಕುಡುಪು ಅಂಜನೆ ನಮ್ಮ ಇಡೀ ತಂಡ ಮೊಕಲು ಪೂರ ಆ ಕೆತ್ತೇನ ಕನತದು ಪೆರೆಸದು ಕನತದು ಮೊಕಲೆ ಕೊರ್ದ ಇವಕ್ಕೋ ಮೂಲ ಅವೇನ ಗುದ್ದುದು ರಸದೆತ್ತದು ಮೆತ್ತೆ ಗಂಜಿ ಮಲ್ಪುನ ಒಂಜಿ ವಿಶೇಷ ಪ್ರಕ್ರಿಯೆ ನಡತದುಂಡು ಅಜ್ಜಾದ ಮೊಕಲಿನ ಮಾತಿರಲ್ಲ ಯಾನ್ ಈ ಪೊರ್ತುಡು ನೆಂಪು ಮಲ್ತೊನ್ಬೆ ಇನಿತ ಕಾರ್ಯಕ್ರಮಕ್ಕೆ ಬತ್ತೇನಂಚಿತ್ತನ ಮಾತ ಗಣ್ಯರುಲ್ಲೇರು ಈ ಸಂದರ್ಭಡು ನಮ್ಮ ವಿಶೇಷವಾದ ಒಂಜಿ ಉದಿಪನ ಅಂಚಕೆಂಡ ಬೊಲ್ಲು ಕಲ್ಲು ಬಾಕಿ ಕಾಂಡೆ ಪಾಡು 4 ಗಂಟೆಗೆ ಮೂಲ ಅಂಚತ್ತೆ ಕೋಡೆ ರಾತ್ರಿ ಅವೇನು ಗೆಂಡೋಗು ಪಾರ್ದಂಡು ಅವೇನು ಕನತಿ ತೆರಿತೆ ಅತಿಥಿಲು ಅವೇನು ಪಾಲಕೆತ್ತದ ಕಷಾಯಗು ಪಾಡ್ನ ಮುಖೇನ ಅವೇನು ಉದಿಪನ ಮಲ್ಪೊಡು ಬಣ್ಣದ ಭಿನ್ನಪ್ಪ ಮಲ್ತನ್ವ ಒವೇ ಕಾರಣಗೂ ಪೊರ್ತು ಕಡೆ ಸೈರಿಚ್ ಪನ್ನ ಪಾಡ್ದ ಪಾಡ್ ಕಿರಣ ಈ ಒಂಜಿ ಕಷಾಯ ಬೊಕ್ಕ ಮೆಂತೆ ಗಂಜಿ ಮಲ್ಪೊಡ್ಡ ಐಕ್ ಅಪ್ಪೆಲ್ಲನ ತಾಕತ್ತು ಬೋಡು ಎಂಜಗೆಂಡ ಐಕಿ ಲೆಕ್ಕಾಚಾರ ಭಾರಿ ಪ್ರಾಮುಖ್ಯ ನಮ್ಮ ಸ್ವರ್ಣ ಸುಂದರನ ಯಜಮಾಂದಿ ಹರಿಣಿ ಅಮ್ಮ ಆರು ಪ್ರತಿ ವರ್ಷಲ ದುಮ್ಮನಾನಿ ರಾತ್ರಿ ಹಿಡ್ದು ಕಾಂಡೆವರೆ ಮುಟ್ಟ ಐತ ಪೂರ್ಣ ತಯಾರಿನ ಮಲ್ಪುನೆ ತೊಟ್ಟಿಗೆ ಆ ಒಂಜಿ ಚೂರ್ಲ ವ್ಯತ್ಯಾಸ ಒಂದು ಲೆಕ್ಕ ತೂಪೇರೆ ಹರಿಣಿ ಅಮ್ಮನ ಏತ ನೆಂಪು ಮಲ್ತಣ್ಣ ಯಾರಂತ ಬೈದೇರ ಅಂದ್ ಆರ್ನ ಇಡೀ ಮುಲ್ತ ಡಿಂಕಿಡೆಯಿಂದ ಪೂರ ಸಿಬ್ಬಂದಿಲು ಸಾಧಾರಣ ಒಂಜಿ ವಾರೋಡ್ದಿಂಚ ನೆತ್ತ ಪೂರ್ವ ತಯಾರಿ ಮಲ್ಪೇರು ನೆತ್ತ ವ್ಯವಸ್ಥೆನ ಬಾರಿ ಅಚ್ಚುಕಟ್ಟಾದ ನಮ್ಮ ಡಿಂಕಿಡೆಯಿಂದ ಅಣ್ಣೆ ಮಲ್ತಿದ್ದೇರು ಪೂರ ಇಡೀ ಸಿಬ್ಬಂದಿಲು ಮಲ್ತಿದ್ದಾರೆ ಅವೆಲ್ಲ ನೆಂಪು ಮಲ್ಪಡು ಇತ್ತೆ ಬೊಲ್ಲು ಕಲ್ಲು ಪಾಡ್ದು ಉದಿಪನ ಒಂದುಂಟು ಉಂಟು ರೆಡಿ ಉಂಟು ಅವೇನೇ ಬಾಡಿ ಬೆಚ್ಚುಂಡು ಓಡೆ ಬಾಡ್ದಿನ ಜಾಗ್ರತೆ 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 ಮೆಲ್ಲ ಹಾಂ ಹಾಂ ಯಾವ ನಮ್ಮ ಇನಿ ಕಾರ್ಯಕ್ರಮಗೂ ಪ್ರಖ್ಯಾತ ಚಲನಚಿತ್ರ ನಟಿ ಒಕ್ಕ ನಿರೂಪಕಿ ಎಂಗೆಲ್ಲ ತುಳುತೊಂಜಿ ಅಮೂಲ್ಯ ರತ್ನ ಸಾಹಿಲ್ ರೈ ಬೈದರ ಅರಿನ್ಲ ಯಾನಿ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊಂಡು ಬೆ ಮೇರೆಗೆ ಜ್ಞಾನೇಶ್ವರ ನಾರಿಗೆ ಶಾಲ್ ಬಾಯ್ ಒಂಜಿ ರಡ್ಡು ಪಾತೆರ ಜ್ಞಾನೇಶ್ವರ ನಾಯ್ಕ ಆಯುರ್ವೇದ ವೈದ್ಯರು ನಮ್ಮ ಪತಂಜಲಿ ನೆತ್ತ ಸಂಸ್ಥೆದ ವೈದ್ಯರು ನಮ್ಮೊಟ್ಟಿಗೆ ರಾಜೇಶ್ ಆಲ್ವ ಬೈದ್ಯರು ನಮ್ಮ ಸುರು ಆರಂಭಾನಗ ತುಳುವೆರಾಯನ ಕೂಟ ಎತ್ತಂಡು ನಮ್ಮ ಐದು ಸುರುವಾತಿ ನಮ್ಮ ರಾಜೇಶ್ ಆಳ್ವ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ವೈದ್ಯರು ರೋಷನ್ ರೊನಾಲ್ಡ್ ಮೇರೆಗೆ ಶಾಲು ಬಾರ್ದಲ್ಲ ಹೆಸರಿಗೆ ಮೊಕ್ಕೆಡೆ ಎತ್ಕೊಳೋದಿಲ್ಲ ನಮ್ಮೊಟ್ಟಿಗೆ ಬೇತೆ ಬೇತೆ ಮಾಧ್ಯಮದಕ್ಕಲು ಬೈದ್ಯರು ಇನ್ನು ಚಾನಲ್ 9 ಬೈದಂಡು ಬೊಕ್ಕ ಸೂರಜ್ ಮೀಡಿಯಾ ಕುಡ್ಲ ಬೈದಂಡು ಅಂಜನೆ ನಮ್ಮ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದಕ್ಕಲು ಬೈದರು ಬೇತೆ ಬೇತೆ ಮಾತ ಗಣ್ಯರು ಬೈದರೆ ನಿಕ್ಲ ಮಾತೇನೆಲ್ಲ ಎದುಕೊನವ ಇತ್ತೆ ಉದಿಪನಾಥನ್ ನಮ್ಮ ಗೌರವಾನ್ವಿತ ಜ್ಞಾನೇಶ್ವರ ನಾಯ್ಕ ಮೇರೆ ರಡ್ಡು ಪಾತೆರ ಪೂರ ಜನಕ್ಕೆ ನಮಸ್ಕಾರ. ಡಿಂಕಿ ಡೈನ್ ಬೊಕ ತುಳುವ ಬೊಳ್ಳಿ ಪ್ರತಿಷ್ಠಾನ
ರಡ್ಡಲ ಸ್ಥಿರವಾದ ಕರಾವಳಿ ಜಾಗ ಇತ್ತಿನಲ್ಲ ವಿಶ್ವವ್ಯಾಪಿ ಪುದರ್ ಉಂಡು ಅವು ಪೂರ ಜನ ಗೊತ್ತಿತ್ತಾನೆ ವಿಚಾರ ಕಾರ್ಯಕ್ರಮ ಮಸ್ತ್ ಮಲ್ಪೇರು ಆಂಡ ಯೋಗ್ಯ ಕಾರ್ಯಕ್ರಮ ಪಂಡ ಒಂದು ನಿಜವಾದ ನಮ್ಮನ ಸಂಸ್ಕೃತಿ ನಮ್ಮನ ತುಳುನಾಡದ ಒಂಜಿ ಮಣ್ಣದ ಒಂಜಿ ಪರಿಮಳ ಇತ್ತ ಒಂಜಿ ರಾಜಸ್ಥಾನದಾರ ತಿಕ್ಕೇರೆ ರಾಜಸ್ಥಾನದಾರ ಪಂಡೇರು ಇಲ್ಲ ಅಭ್ಯಪೀತ ಹೇವಂಡ ಎಂಕುಲು ಓಲಿಪೋನ ಆ ಜಾಗದ ಎಂಕುಲು ಅವನು ಫಾಲೋ ಮಲ್ಪೊಡು ಬಂಡೇರು ಐಕ ಅವಕಾಶ ನಿಕುಲು ಮಲ್ತು ಕೊಲ್ತಾರೆ ಎಂಕುಲು ಬಂಡ ಎಂಕುಲೆ ಮಲ್ತು ಕೊರೊಂದಿಲ್ಲ ಅವದು ಇತ್ತ ವೈಜ್ಞಾನಿಕವಾದ ಮೇರೆ ಪುಸ್ತಕ ಬರೆದರು ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಆರ್ ಮಸ್ತ್ ಸಮಯ ಎಂಕುಲು ಪಾತುರಂದಿಪ್ಪ ಭಾಳ ಭಾರಿ ಒಂಜಿ ನಾಲೆಜ್ ಅರ್ನ ಆಂಡ ಒಂಜಿ ಸಪ್ತಪರ್ಣ ಈತಾರ ಪಂಡೇರು ಸಪ್ತಪರ್ಣ ಪಂಡದು ಐಕ್ ಪುದಾರ ಸಪ್ತಪರ್ಣ 7 ಪರ್ಣ ಉಂಡು ಅಡಿಟ್ 2-3 ಕೆಲವು ಸರ್ತಿ ಪತ್ತಲ ಇಪ್ಪುಂಡು ಆಂಡಲ ಐಕ್ ಆಯುರ್ವೇದಡು ಭಾರಿ ಒಂಜಿ ಮಹತ್ವ ಉಂಡು ರಡ್ನೇದ ಐಕ್ ರಡ್ ಪುದಾರ್ ಗೊರ್ಪೇರು ಒಂಜಿ ಸ್ಕಾಲರ್ ಟ್ರೀ ಪಂಡದು ಸ್ಕಾಲರ್ ಪಂಡ ಪಂಡಿತೇರು ಪಂಡ ಪೂರ ಗೊತ್ತುಂಡು ಪಂಡದು ಪಂಡ ಪೂರ ಐಟ್ ಉಂಡು ಪಂಡದು ಬೊಕ್ಕೊಂಜಿ ಅಂಚನೆ ಡೆವಿಲ್ಸ್ ಟ್ರೀ ಅನ್ಲ ಪಂಡ್ಪೇರು ಡೆವಿಲ್ ಪಂಡ ಭೂತ ಪಂಡ ಕಣ್ಣಿಗೆ ತೋಜಂದಿನ ನಂಗೆ ಡೆಂಗ್ಯೂ ಆವಡು ಜ್ವರ ಮಲೇರಿಯಾ ಆವಡು ಕಣ್ಣಿಗೆ ತೋಜಂದಿನ ಕ್ರಿಮಿನೇ ಕೊರಪುನು ಚುಚ್ಚಿನ ಉಮಿಲಾಂಡಲ ಉಲೈ ಪೋಪುನು ಕಣ್ಣಿಗೆ ತೋಜಂದಿನ ಭೂತ ಪಂಡ ಕ್ರಿಮಿ ಐಕ್ ಪೂರೇಕ್ಲ ಆಪುನು ಪಂಪುನ ಅಂಡ ಒಂಜಿ ಸಮುದ್ರದ ನೀರು ಉಪ್ಪು ಉಂಡೊಂದು ಬಾಲೆಗೆ ಪಂಡದ ಬ್ರೇಜನಿಜಿ ಒಂಜಿ ಬೊಟ್ಟ ಬಾಯಿಗೆ ಪಂಡಯಾವು ಅಂಚನೆ ಒಂದು ಕಷಾಯ ಎಂಚಿನ ಮಲ್ಪುಣ ಅವು ಮಲ್ಪುಣ ಉಲ್ಪುಣ ಪಂಪುನ ಮಾಡಿಲ್ಲ ಅವೇನು ದೆತ್ತೊಂದು ಎಂಚ ಆಪುಣ ತೂಂಡ ಎಡ್ಡೆ ಅವದು ನಮ್ಮ ಸಂಗೀತ ಕೇಳುವ ಕೆಬಿಕ್ ಎಡ್ಡೆ ಐತನ ಕೇಣಿನಾತ ಲಾಯ್ಕ್ ನಮ್ಮ ಕಣ್ಣಿಗೆ ದೃಶ್ಯ ಖುಷಿತ ದೃಶ್ಯ ತುಯಿನಾತ ಲಾಯ್ಕ್ ಆಂಡ ನಾಲಿಗೆಗೆ ಖುಷಿ ಉಂಡಂದು ಒಂದು ರಸ ಸೇವನೆ ಮಲ್ತು ನಾವು ಎಡ್ಡೆ ಹತ್ತು ಆಂಡ ಒಂದು ಕಹಿ ರಸ ತಿಕ್ತ ರಸ ಅನ್ಬಣ್ಣ ತಿಕ್ತ ಬಣ್ಣ ಕಹಿ ಅವು ನಾಲೆಗೆ ಹಾಳಾಂಡಲ್ಲ ಪಂಡ ಎಡ್ಡೆ ಹತ್ತಂಡಲ್ಲ ಶರೀರಕ್ಕೆ ಭಾರಿ ಎಡ್ಡೆ ರೋಗ ನಿರೋಧಕ ಶಕ್ತಿ ಕೊರ್ಪುಣು ಕುಷ್ಠ ಪಂಡ ಓವೇ ಸ್ಕಿನ್ ಡಿಸಾರ್ಡರ್ ಈ ಮಳೆಗ ಬರಿಯಲಡ್ ಬರ್ಪುನಂತೆ ಸ್ಕಿನ್ ನಂಜಿ ಏರಕ್ಕೆ ಉಂಡಲ್ಲಿ ಇಪ್ಪುಂಡು ಅವೇನು ಮತ್ತು ಶುದ್ಧಿ ಮಲ್ಪರೆಗೆ ಬೊಕ್ಕ ಶುಗರ್ಗಂತೂ ಗ್ಯಾರಂಟಿ ಹಾಕೊಂಡು ಇಂಚಿತನ ಮಸ್ತ್ ರೋಗ ನಿರೋಧಕ ಶಕ್ತಿ ಉಂಡು ಇಂಚಿತ್ತಿನ ಕಾರ್ಯಕ್ರಮ ಮಲ್ತಿನ ಪೂರ ಸಹಕಾರ ಕೊರತನ ಪೂರ ವೇದಿಕೆ ಹಿಡಿತಿನ ಗಣ್ಯರೆಗೆ ಬೊಕ್ಕ ಮಾಧ್ಯಮ ಬೊಕ್ಕ ನಮ್ಮನ್ನ ತುಳು ಬುಳ್ಳಿದ ಡೈಮಂಡ್ ಮೇರೆ ಬುಳ್ಳಿ ಮಾತ್ರ ಆತು ಡೈಮಂಡ್ ಅಂಚ ಡಿಂಕಿ ಡೈಂದ ಮಾಂತ್ರಿಕ ಒಂಜಿ ಮಾಂತ್ರ ಒಂಜಿ ಯಾವ ರೀತಿ ಮ್ಯಾಜಿಕ್ ಮಲ್ತಿರೋದು ಮೂಲೆ ಗೊತ್ತಾಗ್ಬಿಟ್ಟಿತ್ತೆ ಅವತ್ತು ಪೂರ ಜನಕ ನಮಸ್ಕಾರ ಧನ್ಯವಾದಗಳು ಡಿಂಕಿ ಡೈನ್ ಬೊಕ್ಕ ತುಳುವ ಬುಳ್ಳಿ ಪ್ರತಿಷ್ಠಾನ ಬೊಕ್ಕ ಸೇರಿನ ಮಾತ ಗಣ್ಯರೇ ಹೆಚ್ಚು ಪಾತಿರ್ನ ಸಂದರ್ಭ ಆಗ್ತದೆ ಬಂಡ ಆಟಿದ ಬಗ್ಗೆ ಅನ್ನೆ ಪೂರ ವಿಚಾರ ನಮ್ಮ ಎದುರ್ದಿ ರಂಚನೆ ಜ್ಞಾನೇಶ್ವರನ್ನೆಲ್ಲ ಇದು ವಿಷಯ ಬಂದಿರ ಅಂದ್ರೆ ಒಂಜಾತು ಖುಷಿದಾದ ವರ್ಪನ ಅಂದಾಗ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ನಮ್ಮ ಹಿರಿಯಾಕ್ಲನಾಕ್ಲಿ ಪೊಕ್ಕಡೆ ಆದ ಪೂರ ಮಂತದನತ್ತು ಇದಕ್ಕೊಂದು ಐತಾಯನ ಮಹತ್ವ ಆಯ್ತಂడి ಇಡೀ ವರ್ಷಡು ಏತು ನಮ್ಮ ಮರ್ದು ಪರ್ನಲ್ಲ ಈ ಮರ್ದಿಗೆ ಸಾಟಿ ಇಜ್ಜಿ ಪಂಪುನ ಪಾತಿರ ನಮಗೆ ದುಂಬುರ್ದು ಗೊತ್ತು ಇಲ್ಲೇ ಬಾಲೇರ್ದು ನಮ್ಮ ಇತ್ತ ಮುಟ್ಟಲ್ಲ ಏನು ಪರೊಂದಿಲ್ಲ ಅನ್ನೆ ಪಂಡೇರು ಏತು ಕೈ ಅನ್ಲ ಈ ಮರ್ದು ಉಪ್ಪುನಂಚಿನ ಸತ್ವ ವೈಟ್ಲ ಇಜ್ಜಿ ಪಂಡದು ಅಂಚ ಅದು ಈ ಒಂಜಿ ವ್ಯವಸ್ಥೆಯನ್ನು ಮಂತು ಕೊರ್ನಂಚಿನ ದೇಪಣ್ಣಗ ಅನ್ನೆ ಪಂಡಿಲ ಕಣೆ ದೂರದ ಗುಜರಾತ್ರದ ಬತ್ತಿನ ರೆಗ್ಲ ಅವು ಪರ್ಪುನಂಚಿನ ಒಂದು ಉಪ್ಪುನುಂದಾನಾಗ ವ್ಯವಸ್ಥೆ ಇಜ್ಜನ ಸಂದರ್ಭಡು ಇಂಚಿನ ಆಧುನಿಕ ಜಗತ್ತಡು ಈ ವ್ಯವಸ್ಥೆಯನ್ನು ಮಂತು ಕೊರ್ನೇಕೆ ಅನ್ನ ಡಿಂಕಿಡಿಂದ ಸ್ವರ್ಣ ಅನ್ನಗಲ ಅಂಚನೆ ತುಳುವ ಬುಳ್ಳಿ ಪ್ರತಿಷ್ಠಾನದ ದಯಾನಂದ ಅನ್ನಗಲ ಮಾತಿರ್ಲಂದಿಟ್ಟು ಸೇರೊಂದಿನಕ್ಲಿ ಮಾತ್ರ ಧನ್ಯವಾದ ಅರ್ಪಿಸೋ ಮಾತ ಬೈದಿನಕ್ಲಿಗೆ ಆ ದೇವರು ಎಡ್ಡೆ ಮಣ್ಪುಡು ಬಂದು ಪ್ರಾರ್ಥನೆ ಮಂತೊಂದು ಎನ್ನ ರಡ್ಡು ಪಾತ್ರನ ಅಂತ ಒಂದಿಲ್ಲ ಇಲ್ಲಿಯ ಮಟ್ಟಡಿ ಈ ಕಾರ್ಯಕ್ರಮನ ಬಾರಿ ಚಿಕ್ಕದಾಗಿ ನಮ್ಮ ಅವೇನು ಮುಗಿತೊಂದಿಲ್ಲ ತುಂಬು ಧನ್ಯವಾದ ಸಮರ್ಪಣೆ ಗೌರವಾನ್ವಿತ ದಯಾನಂದನೆ ತೆರಿಪಾದು ಕೊಡ್ತಾರೆ ದಯಾನಂದನೆ ಪೊರ್ತು ಕಡೆ ಸೇರಜ್ಜಿ ಪೊರ್ತು ದತ್ತಂಡ ಪೋರಿಗೆ ತಪ್ಪುಂಡು ಮಾತೆರ್ಲ ಕಾತಂದುಳ್ಳ ರೇಪ ಕಷಾಯ ತಿಕ್ಕೊಂಡು ಬಂದುಳು ಈ ಕಾರ್ಯಕ್ರಮ ಅದ್ಭುತವಾದ ಯಶಸ್ವಿ ಆವಡುಂದಂಡ ಒಂಜಿ ಡಿಂಕಿಡೆಯಿಂದ ಗುರುಕಾರ್ ಆರ್ನ ಯಜಮಾಂದಿ ಬೊಕ್ಕ ಆರ್ನ ಇಡೀ ತಂಡ ಅಯ್ಯನ ಪರಿವಾರ ಅವು ಅಕುಲು ಮಸ್ತ್ ಸಹಕಾರ ಆಯ್ತ ಒಟ್ಟಿಗೆ ನಮ್ಮ ತುಳುವಳ್ಳಿ ಪ್ರತಿಷ್ಠಾನದ ನಮ್ಮ ಯಾದವ ಕೋಟೆ ಅಂದ್ರೆ ಹರೀಶ್ ಅನ್ನೆ ಬೊಕ್ಕ ರೋಷನ್ ರೊನಾಲ್ಡ್ ಬೊಕ್ಕ ರಕ್ಷಿತ್ ಕುಡಿಪು ಇಂಚಿನ ನಮ್ಮ ಮುಕ್ಕುಲ್ನ ಇಡೀ ತಂಡ ಆ ಕನಪುನಂಚಿತ್ತನ ಅಂದ್ ಅಕಲು ಸಾಕ್ಷಿ ಅಂಚಾದ ಕುಡಂಜಿ ವಿಶೇಷತೆ ಆದಕೆಂಡ ಡಿಂಕಿಡೈನ್ಗೆ ಬೊಳ್ಳಿ ಪರ್ಬದ ಸಂಭ್ರಮಾಚರಣೆ 25 ವರ್ಷದ ವರ್ಷಾಚರಣೆ ಅಂಚಾದ ಈ ಸಂದರ್ಭದಲ್ಲಿ ಒಂದು ಮೌಲ್ಯಯುತ ಹಾಕೊಂಡು ಒಂಜೇ ಪಾತೆರಡು ಸೇರಿದಿನ ಮಾತ ಗಣ್ಯರಿಗಲ ಸೇರಿದಿನ ಈ ಕಷಾಯನ ಸ್ವೀಕಾರ ಮಲ್ಪೆರ ಬತ್ತನಂಚತ್ತನ ಮಾತ ಬಂಧುಳೆಗಿಲ ಈ ಸಂದರ್ಭಡು ಒಂಜೇ ಪಾತೆರಡು ಸೊಲ್ಮೆ ಸಂದೈತ ಮಣ್ತೊಂದು ಇನಿತ ಬತ್ತಿನಂಚಿತ್ತನ ಮಾಧ್ಯಮ ಮಿತ್ರಗಳು ಸೊಲ್ಮೆ ಸಂದೈತ ಮಲ್ತೊಂದು ಮಾತೆರ್ಲ ಸರತಿ ಸಾಲ್ಡ್ ಬತ್ತದು ಪಾಲಕೆತ್ತೆ ಕಷಾಯ ನಿಖಿಲಿಗೆ ಪರಿಯರ್ಲುಂಡು ಇಲ್ಲಡೆ ಕೊನೆಯರ್ಲುಂಡು ಮೆತ್ತೆಗಂಜಿಲ ನಿಖಿಲಿಗೆ ತಿನಿಯರ್ಲುಂಡು ಒಂದಂತೆ ಪತ್ತೊಂಬರ್ಲುಂಡು ನಿಖಿಲು ಮಾತೆರ್ಲ ಪೊರ್ಲುಡು ಸ್ವೀಕಾರ ಮಲ್ಪೊಡು ಪಣದ ಪಂಡೊಂದು ಕುಡರ ಬೊಕ್ಕರ ತುಳುವಪ್ಪೆಗೆ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಜೈಕಾರ ಬಡಗ ತುಳುವಪ್ಪೆಗೆ ಅಪ್ಪೆ ಭಾರತಿಗೆ ಡಿಂಕಿಡೈನ್ಗೆ ಸೊಲ್ಮೇಲು
ಹಾಂ ಮಾತಿರಲ್ಲ ಸರತಿ ಸಾಲ್ಡ್ ಬದ್ದೆ ತೊಂಬೋಲೆ ಇನಿ ವಿಶೇಷವಾದ ಈ ಕಾರ್ಯಕ್ರಮನ ಆಯೋಜನೆ ಮಂತಿನಂಚಿನ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರುಕಾರ್ಲೈನಂಚಿನ ದಯಾನಂದ ಕತ್ತಲ್ ಸರ್ ಉಳ್ಳೇರು ಸರ್ ಸುರುಕಾದ ನಮಸ್ಕಾರ ಎಂಚೊಲ್ಲರು ಸರ್ ಸೌಖ್ಯ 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 ಇಂಜಿ ವಿಶೇಷವಾಯಿನಂಚಿನ ಕಾರ್ಯಕ್ರಮ ಈ ರೀತಿ ಮಂತಂದುಲ್ಲರು ಕರಿನ ಎನ್ಮ ವರ್ಷದಿಂಚ ಈ ಕಾರ್ಯಕ್ರಮ ಮನ್ಪೋಡು ಶುರು ಮನ್ಪೋಡು ಅನ್ಪುನಂಚಿನ ಆಲೋಚನೆ ದಯ ಬತ್ತನು ಎಂಕುಲು ಎಲ್ಲಿ ಹಿಡ್ದಿಂಚ ಪಾಲೆಕೆತ್ತೆ ಕಷಾಯ ಪರೊಂದಿತ್ತು ಅಪ್ಪ ಏನಲ್ಲೇ ತುಂಪು ಅಂತೀರು ಕೆತ್ತ ಕೆತ್ತದ ಕಣಪನ ಬೊಕ್ಕ ಪನೊಂದಿತ್ತೇರು ಒಂದು ಇಂಚಿನ ಮರ್ದಾಯಿನ ಮರ್ದ ಬೊಕ್ಕ ಏನ ಪಪ್ಪ ಒಂಜಾತ ಮರ್ದಲ ಕೊರೊಂದಿತ್ತೇರು ಇಂಚಿನ ಏನು ಕುಡ್ಲಡ್ ಇಪ್ಪುನಾಗ ನಮ್ಮ ಹಂಪನಕಟ್ಟೆ ಪೋಸ್ಟ್ ಆಫೀಸ್ ಎದುರು ಒಂದು ಪುಸ್ತಕಾಲಯ ಉಂಡು 6 ವರ್ಷ ರತ್ನಾಕರ ಬಂಡದೆ 6 ಏನನ್ನ ಅತಿಥಿ ಆದ್ಲೆತ್ತೇರು ಈನತ್ತ ಆಟಿದ ಮದಿಪು ಕೊರ್ರೆ ಯಾನು ಪೋದಾನಗ ಎಂಕಾಂಡು ಒಂದು ಎಡ್ಡೆ ಕಾರ್ಯಕ್ರಮ ಅವಳು ಪಾಪ ಈತಿಲ್ಲಿ ಜಾಗೆಡಕ್ಲು ಕೊರೊಂತೊಳ್ಳೆ ಉದನಂಜಿ ಭಾರಿ ಪುರ್ಲುಡು ಮಲ್ತಂಡ ಕುಡ್ಲ ಪ್ರದೇಶದಕ್ಲೆ ಭಾರಿ ಬಂಗ ಒಂದು ಮಲ್ಪೆರೆ ಗೊತ್ತುಜ್ಜಿ ಬೊಕ್ಕ ಮೆತ್ತೆ ಗಂಜಿ ಮಲ್ಪೆರೆ ವ್ಯವಸ್ಥೆ ಇಜ್ಜಿ ಅಥವಾ ಕಷಾಯ ಮಲ್ಪೆರೆ ವ್ಯವಸ್ಥೆ ಇಜ್ಜಿ ಉದನ್ ಮಲ್ತಂಡ ಎಂಚ ದಯಮಂಡ್ ನೆತ್ತ ಪೂರ ಹಿಡಿತ ಎಂಕ್ಲಾಗಿತ್ತಂಡೆ ಪಂಡು ಎನ್ನ ಮನಸ್ಸಿಗೆ ಬತ್ತಿನವೇನೆ ಎನ್ನ ಒಂಜಿ ಅಡ್ಡೆ ಹೋಗೆಂಡ ಡಿಂಗಿಡೇನು ಒಂದು ಶುದ್ಧ ತರಕಾರಿದ ಹೋಟೆಲ್ ಯಾನು ಮೀನು ಮಾಂಸ ಬಿಡ್ತು ಒಂಜಿ 10-25 ವರ್ಷ ಅಂಡ ಮೂಲು ಬತ್ತಂಡು ಎಂಚಿನಿತ್ತಲ್ಲ ಮೂಲು ಬತ್ತನೆ 2-3 ಬತ್ತು ಕುಲ್ದಾನಾಗ ಧನಿಕ್ಲಿಗೆ ಭಾರಿ ಮೋಕೆ ಸ್ವರ್ಣ ಸುಂದರಿಗೆ ಇಂಚಂಗುಲು ಲೋಗಾಭಿರಾಮ ಬಾತಿರ್ನಾಗ ಸುಂದರನ ಇಂಜಿ ಮೂಲು ಇಂಚ ಕಾರ್ಯಕ್ರಮ ಆತಂಡೆ ಅವು ಒಂಜಿ ಏತು ಶೋಕದ ಕಾರ್ಯಕ್ರಮ ನೀನು ಕುಡ್ಲ ಪ್ರದೇಶದಲ್ಲಿ ಪೂರ ವ್ಯವಸ್ಥೆ ಮಾಡ್ತಂಡ ಭಾರಿ ಎಡ್ಡೆ ಒಂದು ದೇವೇರನ ಅನುಗ್ರಹ ದೈವಳ ಅನುಗ್ರಹ ತಿಕ್ಕೊಂಡೆ ತಾದಿದೇನಂದಣ್ಣ ಪಾಲೆಕೆತ್ತೆ ಕಷಾಯ ನಮ್ಮ ಮಲ್ತು ಕೊರಂಡ ಅಂಚಿನ ಮೆಂತೆ ಗಂಜಿ ಕೊರಂಡ ಮೆಂತೆ ಗಂಜಿ ಕೊರೊಂದು ಇಜ್ಜಿ ಸಾಧ್ಯ ಕೊರಂಡ ಎಡ್ಡೆ ಉಂಡು ಮಲ್ಪುಗಯೇ ಹೋಟೆಲ್ ಉಂಡು ನಮ್ಮ ಮಲ್ಪುಗ ಅಂದ ಕೆತ್ತೆ ಮಾತ್ರ ಈರುಗಂತೂರ ಅವು ಹೆಂಗೆ ಗನ ಸಾಧ್ಯ ಅವು ಏತು ಬಂಗಾಂಡ ಕಂತು ಕೊರಪೆ ಅನ್ನ ಬಂಡೆ ಓಡೆ ಮುಟ್ಟಗೆಂಡಾರನ ಪಾತ್ರ ನಡಪ ಇರಿಕೆಂಡ ಅಪಗ ಮೂಲೊಂಜಿ ತುಳುವೆರಾಯನ ಕೂಟ ಇಂದಿತ್ತಂಡೆ ಏನಾಯ್ತು ಅಧ್ಯಕ್ಷ ಆದಿತ್ತ ಅಕಾಡೆಮಿ ಅಧ್ಯಕ್ಷ ಆಡೋದು ತುಳುವೆರಾಯನ ಕೂಟದ ಅಧ್ಯಕ್ಷ ಆದಿತ್ತ ನಮ್ಮ ಇಡೀ ತಂಡ ಇತ್ತಂಡು ಎಂಗುಲು ರಾತ್ರೋರಾತ್ರಿ ಅಪಗನೆ ಯಾದವ್ ಕೋಟ್ಯಾನು ನಮ್ಮ ಕಾಂಟ್ರಾಕ್ಟರ್ ಯಾದವ್ ಕೋಟ್ಯಾನು ಕುಡ್ಲದಾರು ಬೊಕ್ಕೋ ನಮ್ಮ ರಕ್ಷಿತ್ ಕುಡುಪು ಪ್ರಸಾದ್ ಬೊಕ್ಕ ಹರೀಶ್ ಶೆಟ್ಟಿ ಮಕ್ಕಳು ಪೂರ ಚೇತನ್ ಕುಮಾರ್ ರೋಷನ್ ರೊನಾಲ್ಡ್ನ ಪೂರ್ತಿ ಸಪೋರ್ಟ್ ರೋಷನ್ ರೊನಾಲ್ಡ್ ಇಂಚ ಮುಕ್ಲಿನ ಪೂರ ಪತ್ತೊಂದು ಎಂಕುಲು ನಮ್ಮ ಮಲ್ಪುಗದ ಏನಂದ ಅಕ್ಲ ಜೋಶ್ ಎಂಡ ಬಾರಿ ಮೋಕ್ ಅಂಚೆ ಪಿದಾಡ್ದು ಬೋದು ನಮಗೆ 4 ಗಂಟೆಗೆ ಕನೆಯರೆ ಕಷ್ಟ ನೀವು 4 ಗಂಟೆ ಹಿಡ್ದು ಒಂಜಿ ಬಂದ ಲೆಕ್ಕ ತುಯ್ಯ ವೈದ್ಯರೆಡ ತೂನಾಗ ವಾತದ ಅರ ರಾತ್ರಿ 2 ಗಂಟೆ ಹಿಡ್ದು 6 ಗಂಟೆ ಮಾಡ್ತಾ ವಾತ ಅರ ಸೋಂದು ಅವಾಗ ಆ 2 ಗಂಟೆ ಹಿಡ್ದು ಮುಟ್ಟೋಲಿ ಬಣ್ಣದು ಎಂಗ್ಲೆ ತೆಗೊಂಡು ಆ್ಯಕ್ಚುಲಿ 4 ಗಂಟೆ ಕೊಡತ್ತಾ ಎಂಗ್ಳು 2 ಗಂಟೆ ಹಿಡ್ದು ಶುರು ಮಲ್ತಾ ಪಂಡ 1,000 ಜನಕ್ಕೆ ವ್ಯವಸ್ಥೆ ಕೊಡತ್ತಾ ಇಂಚ ವ್ಯವಸ್ಥೆ ಎಂಗುಲ್ ಲೆಕ್ಕ ಬರ್ದಿನ 500 ಜನಕ್ಕೆ ಒಂದು ಅಂಡ ಜಾಸ್ತಿ ಮಲ್ತಿತ್ತ ಇಂಚ ಮಲ್ತಾನಾಗ ಆರಂಭ ಆಯಿ ನಾವು ಆ ವರ್ಷ ಪ್ರತಿಕ್ರಿಯೆ ತೋಡು ಇಂಜಗಂಡ ಅಪಗನ ಆ ವರ್ಷನೇ ಒಂದು 750 ಜನ ಬರ್ತಾರೆ ಸುರುತ್ತ ವರ್ಷ ಮಗತ್ತು ವರ್ಷಗಾನಾಗ ಎಂಕ್ಲು ದಾದ ಜೋಶೊಂದು ಗೊತ್ತುಜ್ಜಿ ಎಂಕುಲು ಆ ವರ್ಷ ಪೋನಾಗ ಸುರುತ ವರ್ಷ ಕೆತ್ತ ಪೋನಾಗ ಬೇತೆ ಬೇತೆ ಮರಕ್ಲೇ ಬೋದಿತ್ತ ಐದಕ್ಕೂ ಸುರುಕೆ ನಿಗಂಟು ಮಲ್ಪ ಇಂಚಿನವಳು ಕೆತ್ತೆ ಕನಪನೆ ಮೂಲ ವ್ಯವಸ್ಥೆದ ಅದಕ್ಕೆಂಡ ಡಿಂಗಿಡೆಯಿಂದ ಸ್ವರ್ಣ ಸುಂದರನ ಯಜಮಾಂದೆ ಹರಿಣಮ್ಮ
ಆರು ರಾತ್ರಿ ಆಯ್ಕೆ ಇಂಚಿನ ಮೆಂತೆ ಓಮ ದಾದಬೋಡು ಅದನ್ನು ಭಾರಿ ವ್ಯವಸ್ಥಿತವಾದ ಮಲ್ತದೆ ಸಿಬ್ಬಂದಿಲೆಡು ಆರು ಪಂಪ್ ವ್ಯವಸ್ಥೆ ಮಲ್ತು ಕೊರಪಿನ ಮಾತ್ರ ಸಿಬ್ಬಂದಿಲ ಬೇಲೆ ಮಲ್ಪವನು ಮಾತ್ರ ಪಂಡ ಒಂಜಿ ಚೂರ್ಲ ವ್ಯತ್ಯಾಸ ಇರಬಲ್ಲಿ ಸಂಪ್ರದಾಯ ತಪ್ಪಿರಬಲ್ಲಿಂದ ಆರ್ನಲ್ಲ ಅಂಬೋಣ ಎಂಕ್ಲ ಭಾರಿ ಖುಷಿ ಅಂಚಾತವೇನು ಮಲ್ತದೆ 2ನೇ ವರ್ಷನಾಗ 1,000 ಜನ ಅಂಡು 3ನೇ ವರ್ಷನ 1,000 ಜನ ಅಂಡು ಇಂಚು ಜನ ಪಂಡ ಈಗ ಪೂರ ವ್ಯವಸ್ಥೆ ಮಲ್ತು ಕೊಡ್ದು ಹೋನಾಗ ಲಾಕ್ಡೌನ್ ಬರ್ತಾನೆ ಲಾಕ್ಡೌನ್ ಸಂದರ್ಭ ಈ ಸರ್ತಿ ದಾದ ಮಲ್ಪನು ಬಣದಾನಾಗ ಕಟ್ಟ ಕಡೆಗೂ ಸ್ವರ್ಣನ್ನಡ ಪಂಡ ಲಾಕ್ಡೌನು ನನ್ನ ಪೊಲೀಸ್ ತಗೊಳ್ ಬಿಡ್ತಾರೆ ಇಜ್ಜಿ ನಮ್ಮ ಎಂಚಿನ ಅಲ್ಲ ಮಲ್ಪನು ಬತ್ತಿನಗ್ಲಿ ದಯಮಂಡ ಮೂಲಕ ಕಾಪಿರಂದು ವ್ಯವಸ್ಥೆ ಮಲ್ತಾನೆ ಆ ವರ್ಷಲ 1,000 ಜನ ಆ ಲಾಕ್ಡೌನ್ ಸಂದರ್ಭಲ್ಲ ಎಂಕುಲು DC ಕೊನದು ಕೊರಿಯ ಬಕ್ಕ VC ಕೊನದು ಕೊರಿಯ ಎಂಕುಲೆ ಕೊನದು ಕೊರಿಯ ಭಾರಿ ಖುಷಿ ಆಗ್ಲಿದೆ ಲಾಕ್ಡೌನ್ ಸಂದರ್ಭ 1,000 ಜನ ಈ ಸರ್ತಿಲ ಅಂಚ ನಿರಂತರವಾದ ಎನ್ಮ ವರ್ಷ ಆಯ್ತಾ ನಡುಟು ನೆತ್ತ ಬಗೆಡು ಬುಕ್ ಬರೆಯೋಡು ಅಂಕ ಮನಸ್ಸನ್ನು ಆಟಿ ಪನ್ಪನ ಪುಸ್ತಕ ಬರೆ ಸಮಗ್ರವಾದ ಶಾಸ್ತ್ರೀಯವಾದ ಎಂಚಿನ ಉಂಡ ವೈಜ್ಞಾನಿಕ ಅವೇನು ಪೂರ ದಾಖಲೆ ಮಲ್ತ ಪುಸ್ತಕ ಬರೆಗೆ ಒಂಜಿ ಆಟಿದ ಕಾರ್ಯಕ್ರಮ ಅವಿನ ಬಿಡುಗಡೆಲ್ಲ ಮಲ್ತ ಅಂಚಿತೆ ಮಾತ್ರೆಗಳ ಆಟಿದ ಒಂದೇನು ಕೊರಪ ನಾವು ಇಂಚ ನಿರಂತರವಾದ ನಡತ ಬತ್ತಂಡು ಇನಿವರೆ ಮುಟ್ಟಗಲು ಇನಿಲ್ಲ ತೂನಾಗ ಕೋಟೆ ರಾತ್ರಿ ಪುಲ್ಯ ಮುಟ್ಟಂಗಳು ಜೈಜ ಪಂಡ ವ್ಯವಸ್ಥೆ ಆವಡು ಜನಕ್ಲಿನ ಒಟ್ಟು ಮಲ್ಪಡು ಆಯ್ತ ದಾಖಲೆ ಆವಡು ಒಂದೇನು ಪೂರ ಮಲ್ಪಡು ಎಂಗಳು ಇಡೀ ತಂಡ ಜೈಜ ಎಂಕುಲು ಜೈಜಂದೇನು ಮುಗುಲ ಡಿಂಗಿಡೆಯಿಂದ ಕುಲ ಜೈಜರು ಮತ್ತು ಪೋಪನೆ ಪೂರ ತಯಾರು ಮಲ್ಪನು ಅವೇನು ಕೊನಪನೆ ಕೂಡ ಇಲ್ಲಡ್ಬೋದು ಮೀದು ಕೂಲಿ ಬಂದಕ್ಕದು ಮೀದು ಬರ್ಪನೆ ಕೂಡ ಪಟ್ಟಣ ವ್ಯವಸ್ಥೆ ಇಂಚ ಆಂಡ್ ಭಾರಿ ಒಂಜಿ ಸಂತೃಪ್ತಿ ಎಂಕ್ಲೆಗೆ ಈ ಕಾರ್ಯಕ್ರಮ ಒಂಜಾತು ಜನಕ್ಕಲು ಬತ್ತು ಮಸ್ತ್ ಜನ ಬಂದ ವಿಷಯ ಎಡ್ಡೆ ವ್ಯವಸ್ಥೆ ಎಂಕಲ್ನ ಅಂಚಾದ ಎಂಕ್ಲೆ ಮಸ್ತ್ ಅನುಕೂಲ ಆಪನು ಮೂಲು ಓಡೆ ಮುಟ್ಟಗೊಂಡ ಡಿಂಗಿಡೆಯಿಂದ ಅರ್ನ ಬಕ್ಕ ಎಂಕಲ್ನ ವ್ಯವಸ್ಥೆ ಇಂಚಕಂಡ ಅಕುಲು ಪರಿಯರ್ಲ ಉಂಡು ಕೂಡ ಇಲ್ಲಡೆ ಕೊನೆ ಇರಲುಂಡು ಮಾತೆರೆಗಳ ಪಟ್ಟೆರೆ ಅವಕಾಶ ಉಂಟು ಇಜ್ಜಿ ಏರ್ಲು ಆ ಜಾತಿ ಜನಾಂಗ ಬತ್ತಂಡ ಮಾತೆ ಭೇದ ಭಾವಲಜ್ಜಿ ಏರ್ಲ ಬರೋಲಿ ಎತ್ಲ ಕುಣವಲಿ ಹಾಳು ಮಲ್ಪೆರವಲ್ಲಿ ದಕ್ಕಿರಬಲ್ಲಿ ದಯಗಂಡ ಕೆಲವು ಜನಗಳಿಗೆ ಬರ್ರೆ ಅಬ್ಬಿ ಪ್ರಾಯದಕ್ಕಲು ಮೂಲತ ಎಂಚಗಂಡ ಕೊಲೋ ಜನ ಪತ್ತೊಂದು ಎಂಕಲ ಕೆಬಿಟ್ಟು ಬಂಡ ಏನಂದ ಇಲ್ಲಲ್ ಒಂದು ಎಲೆನ್ಮ ಇಲ್ಲುಂಡು ಯಾನಾಗಲೇ ಪಟ್ಟುವೆ ಅಂದ ನಿಖಲ್ನ ಉದಾರ ಬಂಡದು ಭಾರಿ ಸಂತೋಷ ಅಂದ ಬಂಡ ಇಂಚ ಮಸ್ತ್ ವ್ಯವಸ್ಥೆ ಆಪುಂಡು ನಂಚದು ಭಾರಿ ಅನುಕೂಲ ಅಂದು ಎಡ್ಡೆ ಕಾರ್ಯಕ್ರಮ ಎಸ್ ಇದು ತುಲೆ ನಮ್ಮ ಕುಡ್ಲ ಸಿಟಿ ಸ್ಮಾರ್ಟ್ ಸಿಟಿ ಅದು ಬದಲಾವಣೆ ಒಂದುಂಡು ನಮ್ಮೈತ ಮಸ್ತ್ ನ್ಯೂಸ್ಲು ಎಡ್ಗೆಂದ ಪಾಲದ ಕೆತ್ತದ ಕಷಾಯದ ಮರ್ದು ಮನ್ಪೆರಬಹುದು ಓವಾ ಮರ್ದದ ಕೆತ್ತೆಯಿಂದ ಎಪ್ಪೆರಬಹುದು ವಿಷಕಾರಿಯಾದ ಅಗಳು ತೀರ್ಪೋತಿನಂಚಿನ ಬೊಕ್ಕ ಆರೋಗ್ಯ ಸಮಸ್ಯೆ ಆತಿನಂಚಿನ ಯಾನ್ ಇರ್ನ ಬಾಯ್ದ ಮುಖಾಂತರ ಒಂಜಿ ಸರಕಾರದ ಅಕಲ್ಡನ ಅತಂಡ ಫಾರೆಸ್ಟ್ ಆಫೀಸ್ ದಕಲ್ಡನ ಒಂಜಿ ರಿಕ್ವೆಸ್ಟ್ ಇರೇಗ ಮನ್ಪೊಲಿ ಅದಾದಂದು ಬಂದಾಗ ಈ ಸ್ಮಾರ್ಟ್ ಸಿಟಿ ತ ಅಂಡರ್ಡೆ ಈ ಒಂಜಿ ವೃಕ್ಷದ ಸಂರಕ್ಷಣೆ ಆವೋಡು ಪರ್ಫೆಕ್ಟ್ ಜಾಗೆಡ್ ಐಕೊಂಜಿ ಪುದರ್ ಬರೆದು ಇಂದುವೇ ಮರ ಒಂದೇನು ವರ್ಷದ ಇಂಚಿನ ದಿನ ತಾನಿಯೇ ಯೂಸ್ ಮನ್ಪೊಂಚಿನ ಒಂಜಿ ಐತ ಬಗ್ಗೆ ಮಾಹಿತಿನ ಗೌರ್ಮೆಂಟ್ ಜನಕ್ಲಿಗೆ ತೆರಿಪೋಲಕ್ಕೆ ಆವೋಡು ಇರಿಗೆ ನೂದು ನಮಸ್ಕಾರ ಬಂಟೆ ದಾಯ ಬಂಡ್ಪೆಗೆಂಡ ತುಲೆ ಒಂದು ಎಂಕೊಂಜಿ ಹೊಸ ಒಂಜಿ ಯೋಚನೆ ಕೊರ ಇತ್ನಿಟ್ಟು ಐತ ಬಗ್ಗೆ ಪಣ ಹೊಂದಿತ್ತೆ ನಿಜವಾದ ಸರ್ಕಾರ ಒಂದೇನು ಮಲ್ಪೋಡು ದಾಯ ಮಲ್ಪೋಡು ಪಾಲದ ಮರ ದಾಯ ಹೊರಡಿಕೆಂಡ ಇತ್ತೆ ಅಂತರದ ಇಲ್ಲಿ ಮಲ್ಪುನಾಗ ಐಕ್ ಸಿಡಿಲು ನಿರೋಧಕ ಪಾಡುವ ಅಂಡ ದುಂಬುದ ಕಾಲೋಡು ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರ ನೆತ್ತ ಮಾತೆತ್ತ ಎದುರುಡು ಪಾಲೆದ ಮರ ಇತ್ತಂಡು ದಾಯೆ ಒಂದು ಸಿಡಿಲು ನಿರೋಧಕ ಅದು ಕೆಲಸ ಮಲ್ತೊಂದು ಇತ್ತಂಡು ಸಿಡಿಲು ನಿರೋಧಕ ಅದು ಕೆಲಸ ಮಲ್ತಂಡು ನಮ್ಮ ಧರ್ಮನೇ ಮಾಪುಂಡ 7 ಕೋಲುದ ಪಾಲೆದ ಮರತ ಕಂಬ ಆವಡೆ ಒಂಜಿ ಮದುವೆ ಆವಡ ಪಾಲೆದ ಮರತ ಮೂರ್ತ ಕಬ್ಬೆ ಆವಡೆ ಅಪಂಡ ತುಳುನಾಡಿನ ಒಂಜಿ ಡಿವೋಷನಲ್ ಟ್ರೀ ಒಂದು ನೆಕ್ ಯಾನಕಡೆ ಬಣ್ಣ ಇಂಚೆ ಬೇತೆ ಸಸ್ಯಶಾಸ್ತ್ರೀಯ ಬುಧರುಂಡು ಇಂಚೆ ಪೂರುಂಡು ಸಪ್ತಪರ್ಣಿಂದ ಉಂಡು ಆಂಡ ಒಂದು ಡಿವೋಷನಲ್ ಟ್ರೀ ಒಂದು ನಮಕ್ ಬರ್ಪು ನಂಚುತ್ತ ನೆಗೆಟಿವ್ ಎನರ್ಜಿಲಿನ ದೂರ ಮಲ್ಪುಂಡು ನಂಗೆ ತೆಡ್ಲಾಕಂದ ಲೆಕ್ಕ ಕಾಪುಂಡು ಮಧ್ಯಮ ಮಸೀರಿಗೆ ರಕ್ಷಣೆ ಕೊರ್ಪುಂಡು ಇಂಚಿತ್ತಿನ ಮರ ನಮ್ಮ ಕುಡ್ಲ ಪ್ರದೇಶ ಹೊಡಿತ್ತಂಡ ತೆಡ್ಲ ಹಾಕದ ಆಪನಂಚಿತ್ತನ ಅವಗಡಲು ದೂರ ಆಪುಂಡು ಕಮ್ಮಿ ಮಲ್ಪಲೆ ಆಯ್ತ ಒಟ್ಟಿಗೆ ಒಂದು ಮರ್ದ ಮೂಲಿಗೆದ ಮರ ಅಂಚಾದ ಓ ಪೂರ ಪಾರ್ಕ್ ವ್ಯವಸ್ಥೆನ ಮುಖ್ಯ ಜಾಗೆಲೆಡು ಒಂಜಿ ಜಾಗೆಲೆಡು ಪಾಲೆದ ಮರತನೇ ಕಟ್ಟೆ ಕಟ್ಟದ ಮಲ್ಪಡು ಆಯ್ತೊಟ್ಟಿಗೆ ಒಂಜಿ ಪನುಲಿದ ಮರ ಒಂದು ರಡ್ಡು ಬಾರಿ ಜಾಗೃತೆ ನೆತ್ತ ಸಂರಕ್ಷಣೆ ಆವಡು ಈ ಪಾಲೆದ ಮರ ಪಣಪನವು ಮರ್ದ ಮೂಲಿಗೆದ ಒಂಜಿ ಮರ ಆಯ್ನೆಟ್ಟಾತ್ರ ಒಂದಿನ ಸಂರಕ್ಷಣೆ ಮಲ್ಪುನ ಮುಖೇನ ಜನಕ್ಲೆಗೆ ಒಂದಿನ ಎತ್ತವುನ ವ್ಯವಸ್ಥೆ ಸರಕಾರ ಮಲ್ಪೋಡು ಒಂದಿನ ಖಂಡಿತವಾದ್ಲಿ ಇರು ಪನ್ನೆಕ್ಕೋಸ್ಕರ ಯಾನು ಒಂದೇನು
ಲಿಖಿತವಾದ ಬರಿದೆ ಜಿಲ್ಲಾಧಿಕಾರಿನ ಮುಖೇನ ಸರಕಾರಗೂ ಕೊರಪನಂಚತನ ವ್ಯವಸ್ಥೆ ಖಂಡಿತ ಒಂಜಿ ಖುಷಿ ಪಣ್ಣನಾಗಿ ರೈತ ಬಗ್ಗೆ ಒಂಜಿ ಪುಸ್ತಕ ಬರಿತೀನಿ ಹಿಡ್ದಾತ್ರ ಒಂಜಿ ದಾಖಲೆ ಉಂಡು ಅವು ದಾದ ಐತ ವಿಚಾರ ನಕಲು ಓದಿಯರು ಬಂದ ಐಕಾಕ್ಲಿಗೆ ತೆರಿ ಉಂಡು ತೆರಿ ಉಂಡು ಖಂಡಿತವಾದ್ಲ ಉದನ್ ಈ ಸರ್ತಿ ಕನ್ನಡಗಳ ತರ್ಜಿಮೆ ಅಂತ ಬರೆಯೋ ಒಂದು ಯೋಚನೆ ಉಂಡು ಉದನ್ ಖಂಡಿತವಾದ್ಲ ಜಿಲ್ಲಾಧಿಕಾರಿನ ಮುಖೇನ ಸರಕಾರಗೂ ಮನಮರಿಕೆ ಮಲ್ಪೆ ಪಾಲೆದ ಮರಪಣಪನವು ನಂಗೆ ಭಾರಿ ಪ್ರಾಮುಖ್ಯ ಉದನ್ ಸರ್ವಶ್ರೇಷ್ಠ ಐಕ್ ಮರ್ದದ ಮರಕಲ್ನ ಅರಸು ರಾಜಾಯ ಅಂಚಾದ ಆಯ್ತ ಒಂಜಿದಾದ ಕೆಂಡ ಆ ಪೂ ಬುಡುಪಿನ ಸಂದರ್ಭಡು ಅವು ಪೂ ಬುಡುಪಿನ ಅಂಚೆತ್ತನ ಸಂದರ್ಭಡು ತುಂಬಿಗೆ ಭ್ರಮೆ ಆಪುಂಡು ಒಂದು ಬಣ್ಪೇರು ಐಕೋಸ್ಕರ ಕೆಲವು ಜನ ಮರದು ಓಡೆ ಮುಟ್ಟಗೆಂಡ ಅವೇನು ಡೆವಿಲ್ ಟ್ರೀಯಿಂದ ಬರೆದು ಇತ್ತದ ವಾಸ್ತು ತಜ್ಞರ ಕೆಲವು ಜನ ಮಾತಿರ್ಲತ್ತು ಅವೇನು ಕಡಪವನ ವ್ಯವಸ್ಥೆ ಕಡಪ್ಪಂದಿನಲ್ಕ ಉದೇನು ಕಡಂದಂಡ ಕಾನೂನು ರೀತಿ ಅಪರಾಧ ಆಪಿನಲ್ಕ ವ್ಯವಸ್ಥೆ ಮಲ್ಪಡು ನೆತ್ತ ಬಗೆಟಿ ಆಟಿ ಬಣ್ಪನ ಪುಸ್ತಕಗಳೇನು ಪೂರ ಬರುತ್ತೆ ಒಂದು ಯಾನೇ ಕೆತ್ತು ನಂಚಿತ್ತನ ಒಂದೇನು ಮಲ್ತದ ಯಾನವೇನ ಅನುಭವಿಸೋದು ಬರುತ್ತೆ ನಂಚಿತ್ತನ ವ್ಯವಸ್ಥೆ ಸರ್ಕಾರ ಈ ಮರನು ಪರ್ಮಿಷನ್ ಅಂತ ಕಡ್ತಂಡ ಕಾನೂನು ರೀತಿ ಅಪರಾಧ ಪಿಲಕಲ ಮಲ್ಪಡು ಸರಕಾರ ಒಂದು ನಡಪನ ಮುಖೇನ ಈ ಪಾಲೆದ ಮರನ ಒರಿಪನ ಅಂಚೆತ್ತನ ಕೆಲಸ ಮಲ್ಪಡು ಪಣಪನವು ಎನ್ನ ವಿನಮ್ರ ವಿನಂತಿ ಮಾಧ್ಯಮ ಇದು ಎಂಗ್ನ ಹಿರಿಯರ್ನ ಕುಲು ಆ ಪಾಲೆದ ಕೆತ್ತೆ ಪತೊಂದು ಬನ್ನಾಗ ಒಂಜಿ ಕತೆ ಪನ್ನೊಂದಿತ್ತೀರಿ ಎಂಚಿನ ಅಂದು ಬನ್ನಾಗ ಬತ್ತಲಾದ ಪೋದು ಅವೇನು ಪತೊಂದು ಬರುಡು ಅಂತ ಕಾಲ ಕ್ರಮೇಣ ಅವು ಮನ್ಪೆರ ಕಷ್ಟ ದಯಗ ಬಣ್ಣಾಗ ಇತ್ತ ಜನಕುಲು ಜಾಸ್ತಿ ಸೇರುವೇರು ಎಂಚ ಬೆತ್ತಲೆ ಬೋಪಿನ ಇತ್ತದ ಸಮಾಜಡೆ ಐಕ್ ಎಂಚ ಬದಲಾವಣೆ ಬರ್ತದೆ ಖಂಡಿತ ಬದಲಾವಣೆ ಬಂಡ ನಮ್ಮ ತುಲೆ ನಮ್ಮ ಬತ್ತಲೆ ಬೋಪನಡೆ ರಡ್ಡು ಬರ್ಬಿಡು ದುಂಬುದಾಯ ತರೆತ್ರಳ ಎಳತ್ರ ಬಂಡ ಕೋಮನ ಅಂಚಿನಡೆ ಸೊಂಟು ಕೊಂಜಿ ಅಡ್ಡ ಕುಂಟು ಕಡದು ತರೆ ಕೊಂಜಿ ಕುಂಟು ಕಡದು ನಾನು ಮೂಲ ಕಟ್ಟಿಲಕ್ಕ ಆತ ಕಟ್ಟದು ಬೋಡು ದಾಯ ಬೋಡುಗೆಂಡ ಆ ವಾತದ ಪೊಡ್ತು ಬಂಡ ವಾಯುದೇವರನ್ನ ಪ್ರಖರವಾದ ನಂಗೆ ಶರೀರವು ತಿಕ್ಕುನ ಬಂಡ ಉಚ್ಛ್ವಾಸ ನಿಶ್ವಾಸ ಇಡಬೊಕ್ಕ ಪಿಂಗಳ ರಡ್ಡೆಟ್ಲ ಶ್ವಾಸೋಚ್ಛ್ವಾಸ ಮಲ್ಪನ ಪೊಡ್ತು ಖಾಲಿ ಐಟತ್ತು ನಮ್ಮ ರೋಮ ಇಡ್ಲ ನಮ್ಮ ಶ್ವಾಸೋಚ್ಛ್ವಾಸ ಮಲ್ಪುವ ಪ್ರಕೃತಿ ವೈದ್ಯಕೀಯ ಗುಣ ಮರ್ದದ ಗುಣಕುಲು ನಮ್ಮ ಶರೀರ ಗುಣ ಐಕ್ಕು ಬೋಡಾದ ಆ ಪೊಡ್ತುಡು ನಮ್ಮ ಕತ್ತಲೆಗೆ ಬತ್ತಲೆ ಬೋಡೊಂದು ನಿಗಂಟೆ ಮಲ್ತೇನೆ ಆ ಬ್ರಾಹ್ಮಿ ಮುಹೂರ್ತದ ಪೊಡ್ತು ಆಯ್ತ ಗಿಡಮೂಲಿಕೆದ ಮರ್ದುಳು ನಂಗೆ ತಿಕ್ಕು ನಂಚಿತ್ತನ ಪಡ್ತು ಐಕ್ಕು ಬೋಡ ದುಂಬದಕಲು ಪೊಕ್ಕಡೆ ಮಲ್ತೇನೆ ಅತ್ತೆ ಅಂಚಾದ ನೆತ್ತ ಉದ್ದೇಶನೇ ಬತ್ತಲೆ ಬೋಪನ ಉದ್ದೇಶನೇ ಅವು ಕಾರಣ ಅಂಚಾದವಿನ ಕಲ್ಲುಡೇ ಕೆತ್ತದ ಕಣಪನೆ ಕರ್ಬ ಮುಟ್ಟ ಎರಜ್ಜಿ ಐಕ್ ಆ ರೀತಿಲ ಎಂಚಿನ ಬಣ್ಪೇರ ಆಂಗ್ಲುಡು ರಿಯಾಕ್ಷನ್ ಆಪಿನ ಬಣ್ಪೇರತ್ತ ಅಂಚ ಆಯರ ಬಲ್ಲಿ ಬಣ್ಪನ ಉದ್ದೇಶ ಏನು ಮಾಡ್ತದೆ ಇತ್ತದ ಒಂಜಿ ಜನಕ್ಲೆ ಇರ್ನ ಒಂಜಿ ಕೆಬಿ ಪಾತಿರ ದಾದಾನಲ ಪನ್ನೊಲ್ಲಿ ಐತೆ ದಾದ ಮಾರೆ ಆಟಿದ ಪಾಲೆದ ವರತ ಕೆತ್ತದ ವರ್ಜಿನ ದಾಲ ಆಪೂಜ ಪರೋಡೆ ಬಂದು ಉಂಡ ಬಂದು ಕೆಲವರು ಆಟಿ ತಿಂಗಳದ ಪಾಲೆ ಕೆತ್ತೆ ಕಷಾಯ ಕೈಪೆತ್ತ ಒಗರ್ ಅವು ನಮ್ಮ ಜೀವ ರಕ್ಷಕ ನಮ್ಮ ಬದುಕನ್ನು ಕಟ್ಟದು ಕೊರ್ಪು ನಾವು ಇನಿ ವೈದ್ಯಕೀಯ ಜಗತ್ತಿಗೆ ಒಂಜಿ ಭಾರಿ ಪ್ರೀತಿದ ವೃಕ್ಷ ಅವು ಅಂಚಾದ ಯಾನು ಜನಕುಲ್ಡ ಪನ್ಪುನಿದಾದ ಕೆಂಡ ಇತ್ತೆ ತುಪ್ಪ ವಯನಾಡು ಒಂಜಾತು ಜನ ಪೋಯರು ಬೊಳ್ಳ ಬರೋದುಂಡು ಬರ್ಸ ಬರೋದು ಪ್ರಕೃತಿ ನಾಶ ಆವೊಂದುಂಡು ದುಂಬುದಕುಲು ಬನಕಲು ಪಣ್ಪನ ಬನೊಟ್ಟು ನಾಗಬನ ಮಲ್ದಿನೆ ಬನಕುಲ ಸಂರಕ್ಷಣೆ ಮಲ್ದಿನೆ ಬರೀ ಕೊಂಜಿ ಬನಂದು ಮಲ್ದಿನೆ ನಮ್ಮ ಅಂತರ್ಜಲ ಒರಿಪೆರೆ ಪ್ರಕೃತಿ ಒರಿಪೆರೆ ನಮ್ಮ ಬದುಕನ್ನು ಒರಿಪೆರೆ ಮಲ್ತನಂಚಿತ್ತನ ವ್ಯವಸ್ಥೆ ಜನಕುಲ ಅರ್ಥ ಮಲ್ತೊಂಡು ಇತ್ತೆ ತಿಕ್ಕಿನಂಚಿತ್ತನ ಆಧುನಿಕ ತೆನಸತ್ತು ನಮ್ಮ ಎಕಡೆ ಬಣ್ಪನ ಒಂಜಿ ವಿರುದ್ಧ ರಿಯಾಕ್ಷನ್ ಆಪನಂಚಿತ್ತನ ಮಾಡ್ದ ಆಂಗ್ಲ ಮಾಡ್ದ ಬಣ್ಪ ವಾತೋಗೊತ್ತೆತ್ತಂಡ ಶೀತೋಗೊತ್ತೆತ್ತಂಡ ವಾತೋಗೊತ್ತೆಂಡ ಪಿತ್ತೋಗೊತ್ತೆಂಡ ಕಫೋಗಾಪುಜಿ ಒಂಜಕ್ಕೆ ಬತ್ತಂಡ ಕುಡೊಂಜಿ ಆಪಿನ ವ್ಯವಸ್ಥೆಡು ನಿಧಾನವಾದನ್ಲ ಪರಿಪೂರ್ಣ ಫಲಕಾರಿ ಆಪನಂಚಿತ್ತಿನ ಈ ಆಯುರ್ವೇದ ಮರ್ದಿ ಎಂಚಿನುಂಡ ಸಸ್ಯಶಾಸ್ತ್ರದ ಮರ್ದಿ ಎಂಚಿನುಂಡ ಜನಕೂಲಿ ಎಲ್ಲೆಡೆ ಜೋಕುಲಿಗೆ ರುಚಿ ಪುಟ್ಟವಡು ಎಲ್ಲೇ ಉದಾಹರಣೆ ಬಂದ್ಕೊಂಡು ಎನ್ನ ಅಮ್ಮ ಎಂಕ್ ತೇರೆದ ಕೊಡಿದ ಪಸಂಗರಿ ಚಟ್ನಿ ಮಲ್ತ ತಿನ್ಪಾಯಿ ನೆಟ್ಟು ಇತ್ತೆ ತೇರೆದ ಮರ ತಟ್ಟುಕೊಂಡು ಎಂಕ ಗಜ್ಜಿ ಬುರುಜಿ ಯಾನು ತೇರೆದ ಕಾಯಿ ನಿಕ್ಲಿದ್ರು ಬುಳ್ಕಂತ ತಿನ್ಪೆ ಬಿಮ್ಮೋಗು ಮುಟ್ಟೇರವೆಲ್ಲಿ ತಿನ್ಪೆ ಆತು ರುಚಿಯವು ಆತು ಶೋಕು ಯಾನು ತಿನ್ಪೆ ಕಾರಣ ಎನ್ನ ಅಮ್ಮ ಅಜ್ಜಿ ಅಂಕ ಎಲ್ಲಿ ಒಪ್ಪನಾಗ ಐನ ಮಲ್ತು ಕೊರ್ನಿಟ್ಟು ಕಾರಣ ಅಂತ ಇನ್ನು ನಮ್ಮ ತೇರೆ ತಿರ್ಕೊಂಡು ಆಸ್ಪತ್ರೆ ಅಡ್ಮಿಟ್ ಆಂಡು ಆತು ಸಾರ ಖರ್ಚಾಂಡು ಅಗತ್ಯನೇ ಎಲ್ಲೆಡೆ ಈ ಕೊಡಿ ಮರದ ಕಷಾಯ ಕೊರ್ಪನ ಕೆಲಸ ನಮ್ಮ ಮಲ್ತಂದಂಡ ಐ ತೊಟ್ಟಿಗೆ ಆಟಿ ತಿಂಗಳು ನಾಗರ ಪಂಚಮಿದಾನೆ ಆಕಲ್ನ ಕುಟುಂಬದ ಬನಕುಲ್ ಎತ್ತೊಂದುಬೋದು ಒಂದು ಒಳ್ಳೆದ ಕೊಡಿ ಒಂದು ತೊಯರದ ಕೊಡಿ ಒಂದು ಕುಂಟಲ್ದ ಕೊಡಿ ಒಂದು ನಾನಿಲ್ದ ಕೊಡಿ ಒಂದು ಕೊಟ್ಟೆ ಮುಲ್ಲದ ಕೊಡಿ ಒಂದು ತಿಂದ ಇಂಚಾಪಣ ಬಂದ ಪಾಠ ನಂಗೆ ಗೊತ್ತಿತ್ತಿನಗಳು ತಂಬೋದು ನಮ್ಮ ಜೋಕುಲೆ ಕಲ್ಪಂದಂಡ ದುಂಬುದು ಇದಕ್ಕೆ ಒಂದು ಎಲ್ಲ ಅಪರಾಧಿ ಆಪ ಎನ್ನ ಮಗಕ್ಕೆ ಕಲ್ಪದಿಜಿ ಎಲ್ಲ ಎನ್ನ ಪಂಡ ಹಿರಿಯತ್ ಕಲ್ಪದರಗೆಂಡ ಎನ್ನ ಮಗನಿತ ಲೆತಂಪೋಂದುಲ್ಲೆ ಆಗ್ಲಿ ಬುದ್ಧಿ ಬನ್ನ ಲೆತಂಪೋಣಂದಂಡ ನೆತ್ತ ಬಗ್ಗೆ ಆಗ್ಲಿಗೆ ಆಸಕ್ತಿ ಪುಟ್ಟುಂಡು ಅಂತು ಇದು ಏತು ಜನ ಕೈಪೆ ಕಷಾಯ ದುಂಬು ಪೂಡಿ ಅಂತಾರೆ ಅವನು ಗುಟ್ಟು ಬರ್ಪೀನಿ ದಾಲಜ್ಜಿ ಬರ್ನಾಗ ಒಂದೇನು ಪಲ್ಪ ಎಂದಂಡ ಜೋಕುಲ್ನ ಆರೋಗ್ಯ ವೃದ್ಧಿ ಆಪುಂಡು ಇನಿತ ಜೋಕುಲ್ನ ಆರೋಗ್ಯ ವೃದ್ಧಿ ಅಂಡ ಅಕುಲು ಭವಿತವ್ಯದ ಭವ್ಯ ಭಾರತದ ನೇತಾರರಾಪಿನ ಕೊಡು
ಮುಂದಿನ ಅವೇ ಆಗಲು ಅವೇ ಬಲಿಷ್ಠ ಆದಿಪಣ ಅಕ್ಲು ತುಂಬ ಪರಡವೇರು ಈ ಕಾರ್ಯಕ್ರಮ ಪಣಪ ನಾವು ನೆಕ್ಕೊಂಜಿ ಒಂಜಿ ಮೂಲ ಆದಿಪಡ ಒಂದು ಎನ್ನೊಂಜಿ ಆಶಯ ಆತ ಎಂಕಲ್ನ ಆಶಯ ಇತ್ತೆ ಈತ್ ಮಲ್ಲ ಕಾರ್ಯಕ್ರಮ ಮಂತೊಂದುಲ್ಲ ರೀತಿ ವೀಡಿಯೋ ತೂಪನ ಮುಖೇನ ಬರ್ಪಿನ ವರ್ಷ ಏರಂಡಲ್ಲ ಬರ್ಪನಕುಲು ಇತ್ತೇರು ಬಂದ ಅಂಡಲ್ಲ ನನಕ್ಲ ಜನಕುಲು ಏತು ಜಾಸ್ತಿ ಆಯರ್ ಬಂದಲ್ಲ ಈಗ ವ್ಯವಸ್ಥೆ ಉಂಡ 7,000 ಜನ ತನಿಕುಲು ಹೊರಕ್ಕೆ ವ್ಯವಸ್ಥೆ ಎಂಕ್ಲೆಗೊಂಜಿ ಭಾರಿ ಖುಷಿದಾದ ಗೆಂಡ ನೆತ್ತ ಹೋಟೆಲ್ದ ದನ್ನ ಬುದರ್ ಸ್ವರ್ಣ ಬೊಕ್ಕ ಸುಂದರ ಅಂತ ಸ್ವರ್ಣ ಸುಂದರ ಅಂತ ಆದ್ರೆ ಬಂಗಾರದ ಲೆಕ್ಕನೆ ಮನಸ್ಸಲ್ಲೇ ಬಂಗಾರ ಆತೆ ತಾರನ ಬೇಲದ ಕುಲ್ಲಂಚನೆ ಆಕಲಿಗೆ ನಿದ್ರೆಲೆಜ್ಜಿ ಎಂಕುಲಿತೆ ಬತ್ತ ಎಂಕುಲ್ನ ಪಣಪನೆ ಆಕುಲು ಪೂರ ನಿದ್ರೆಲೆಜ್ಜಿ ಆಕಲೆ ಬಚ್ಚೆಲ್ಲಜ್ಜಿ ಮತ್ತು ಭಾರಿ ಉಲ್ಲಾಸ ಒಂದು ಪರ್ಬದ ಲೆಕ್ಕ ಆಕಲಿಗೆ ಆರು ಬಣ್ಪೇರು 1,000 ದಯಾನಂದಣ್ಣ 10,000 ಜನ ಬರಡೆ 10,000 ಜನ ಬರಡೆ ನಂಗೆ ದೇವರನ ಅನುಗ್ರಹ ಉಂಟು ನೆಟ್ಟು ನಮಗೆ ಪ್ರಚಾರ ಇರಜಿ ಮಾಧ್ಯಮದ ಪ್ರಚಾರ ನಂಗೆಲ್ಲ ಪೇಪರ್ಡ್ ಫೋಟೋ ಬರ್ರೆ ಅವು 10 ಎಂಗ್ಲು ಇಂಚ ಮಲ್ತ ನಂಗೆ ಅವಾರ್ಡ್ ತಿಕ್ಕ್ಯಾರ 10 ನಂಗೆ ಆರು ಮಿತ್ತದಾರೆ ಅವಾರ್ಡ್ ಕೊರಪೇರು ಒಂಜಾತ ಜನಕ್ಕಲು ಮುಲ್ತು ಖುಷಿಟ್ಟು ಎಂಕ್ಲಿಗೆ ಒಂಜಿ ಕುಡ್ಲಡ ಮರ್ದಿಗೆ ನೋಡ್ಕೊಂಡು ಅಂಚಿನ ಒಂಜಿ ಮನಸ್ಸು ಯಾಂಪನ್ ಪುನ ಇಜ್ಜಿಂಡ ಈತು ಮಲ್ಲ ಮೂಜಿ ಹೋಟೆಲ್ದ ದನಿಯಾರು ಒಂಜಿ ಜಾದುಗಾರ್ ಒಂಜಿ ಐಸ್ ಕ್ರೀಮ್ ಆರ್ನ ಯಜಮಾಂದಿ ಬತ್ತದು ಮೂಲು ಬತ್ತದು ಒಂಜಿ ಅಪ್ಪೆ ಜೋಕುಲ್ನೊಟ್ಟಿಗೆ ಉಂಟದು ವ್ಯವಸ್ಥೆ ಮಲ್ ಮಲ್ಪುಡು ದಾನೆ ಅಗತ್ಯ ಅವು ಮಲ್ಪಿಯ ಒಂದು ಮಲ್ಪಿ ಆರ್ಡರ್ ಮಲ್ತು ಬೇರೆವಲ್ಲ ಪರಿಪೂರ್ಣ ಜವಾಬ್ದಾರಿ ಉಂತಿನೆಟ್ಟು ಬೇಲದ ಕುಲ್ಲವೇ ನೆಟ್ಟುಲ್ಲರು ಎಂಕುಲ್ಲವೇ ಖುಷಿ ಉಂಟು ಇತ್ತು ಎಂಕುಲ್ಲ ರಾತ್ರಿ ಪುಳ್ಯ ಮಟ್ಟ ನಿದ್ರೆ ಕಜ್ಜಂಡಲ್ಲ 10,000 ಜನ ಬರ್ಪಿರಲ್ಲ ಆಯ್ಕೆ ವ್ಯವಸ್ಥೆ ಡಿಂಕಿಡೈನ್ಲ ಹತ್ತಂಡ ಎಂಕಲ್ನ ಒಂಜಿ ಸಹಕಾರ ಅಲ್ಲ ತುಳುವಬಳ್ಳಿ ಪ್ರತಿಷ್ಠಾನದ ಏಪಲ ಸಹಕಾರ ಉಂಡು ದೇವರು ಶ್ವಾಸ ಕೊರನ ವರಿ ಮುಟ್ಟ ಪಣಪನೆ ಈ ವ್ಯವಸ್ಥೆ ಕೊರಂಟು ಯಾಪಲ ಉಂಡು ಒಂದು ಎಂಕಲ ವಿನಂತಿ ಐಕೆ ಬಿಡದೆ ಕುಡ್ಲದ ಜನಗಳು ಒಂಜೇ ಪಣಪನೆ ದಾದಕೆಂಡ ನಿಕುಲು ಮಾತಿರ್ಲ ಶಾಶ್ವತವಾಯಿನಂಚಿತ್ತಿನ ಮರ್ದು ಮೂಲಿಗೆಗೆ ಮನಸೋಲೋಡು ಶಾಶ್ವತವಾಯಿನಂಚಿತ್ತಿನ ಬೊಕ್ಕ ಕಾಪಟ್ಯದ ಒಂಜೆಡ್ದು ಕುಡೊಂಜಿ ಪುಟ್ಟಿನಕ್ಕೆ ನಿಕಲು ಮನಸೋಲೊಚ್ಚಿ ಒಂತೆ ನಿಧಾನ ಅಣ್ಲ ಅವು ನಂಗೆ ಆರೋಗ್ಯ ಗೆಡ್ಡೆ ಆಯಿನಾತು ಜೋಕುಲಿಗೆ ನಮ್ಮ ತೆನಸು ತೇವು ತೇಟ್ಲಾದಿಪು ತ್ವಜಂಕಾದಿಪು ನೆತ್ತ ಕೊರ್ಪುನಂಚಿತ್ತಿನ ನಮ್ಮ ಋತುಮಾನಸಿಗೆ ಅನುಸಾರವಾದ ತೆನಸು ಕೊರ್ಪುನಂಚಿತ್ತಿನ ವ್ಯವಸ್ಥೆ ನಿಕಲು ಕಲ್ಪಗ ಅವೇನು ಮಲ್ತೊಂದು ಪೋಕ ನಮ್ಮ ಪುಟ್ಟು ಬರ್ಬೋಗ ಅವಡೆ ನಮ್ಮ ಎಡ್ಡೆಂತಿನ ಕೊರಕ ಇಂಚಿತ್ತನ ಪ್ರಕೃತಿನ ಪರಿಚಯ ಮಲ್ಪನಂಚಿತ್ತನ ಕೆಲಸ ಮಲ್ಪಗ ನಮ್ಮ ಐದ ಮೌಲ್ಯವನ್ನು ತೆರಿಪವನಂಚತನ ಒಂಜಿದಿಂದ ಬಾಲದ ಪುಟ್ಟು ಬರ್ಬಂಡ ಒಂದೇನು ಬನೋಕುಲೆತ ಒಂದಿನ ಪಾಠ ಕೊರ್ಪನಂಚತನ ಕೆಲಸ ಮಲ್ಪಗ ಅಪಗ ಆ ಪುಟ್ಟು ಬರ್ಬ ಸಾರ್ಥಕ ಹಾಕೊಂಡು ಕುಡೊಂಜಿ ಆರೋಗ್ಯಕರ ಜಗತ್ತದ ಪುಟ್ಟ ಹಾಕೊಂಡು ಖಂಡಿತ ಸುಲ್ಮೇಲ್ ಥ್ಯಾಂಕ್ಸ್ ಸರ್. ನಮ್ಮ ಒಟ್ಟಿಗೆ ಭಾಸ್ಕರ್ ರೈ ಕುಕ್ಕೋಳಿ ಸರ್ ಉಳ್ಳೇರು ಸರ್ ಸುರುಕಾದ ನಮಸ್ಕಾರ. ನಮಸ್ಕಾರ ಸೂರಜ್. ತೊಂದರೆ ಜಡ್ಡೆ ಇನ್ನಿತ ದಿನ ಒಂಜಿ ವಿಶೇಷವಾದ ಪಾಲೆದ ಮರದ ಕೆತ್ತದ ಕಷಾಯ ಬೊಕ್ಕ ಮೆತ್ತೆ ಗಂಜಿ ಬರ್ಪನಂಚಿನ ಒಂಜಿ ವಿಶೇಷವಾದ ದಿನ ನೆತ್ತ ಬಗ್ಗೆ ನಮ್ಮ ಇತ್ತದ ಜನರೇಷನ್ ದಾಖಲೆಗಳು ಗೊತ್ತಿದ್ದಿ ಏನ್ ಬರೋಣ ಎಂಕೆ ಜಾಸ್ತಿ ಆಯ್ತ ಬಗ್ಗೆ ಗೊತ್ತಿದ್ದಿ ಸರ್ ಒಂಚೂರು ಆಯ್ತ ಬಗ್ಗೆ ಇರಗೆ ತೆರಿದಿನ ವಿಷಯ ತೆರಿಪೋಲಿ ಅದು ಬರೀ ಖುಷಿದ ಸಂಗತಿ ಗದ ಪಂಡ ನಮ್ಮ ಸನಾತನವಾಯಿನ ಸಾಂಪ್ರದಾಯಿಕವಾಯಿನ ಆಚರಣೆಯಲ್ಲಿ ಮಾತ ಒಂದಂತೆ ಅವು ಮೂಲೆಗೆ ಸೇರೋದು ಉಪರಂಚಿನ ಸಂದರ್ಭಡು ಬಹುಶಃ ನೀ ಪೇಂಟೆದ ಒಂಜಿ ನಡುಟು ಇಂಚಿನ ಒಂಜಿ ಸಂಸ್ಕೃತಿ ನಮಗೆ ಪ್ರಚಾರ ಮಾಡ್ತಂದಿದೆ ಭಾರಿ ಮಲ್ಲ ಸಂಗತಿ ಬೊಕ್ಕ ನಮ್ಮ ಹಳ್ಳಿದ ಜೀವನಡು ಒಂದು ಸರ್ವೇ ಸಾಮಾನ್ಯ ಎಂಗ್ಲ ಮತ್ತೆ ಎಲ್ಲಿ ಒಪ್ಪನಾಗ ಪಾಳೆದ ಕೆತ್ತ ಪೋತು ಕನತನವಲ ಉಂಡು ಎಂಗ್ಲೋಣೆ ಮಲ್ತದ ಪರ್ನವಲ ಉಂಡು ಆಂಡ ಇನಿಕಾನಾಗ ಅಂಚಿನ ಮತ ತಿಕ್ಕುಜಿ ಆಂಡ ಮದೆ ಸೇರೊಂದು ಉಪ್ಪುನಂಚಿನ ತುಳು ಸಂಸ್ಕೃತಿ ಬೊಕ್ಕ ನಮ್ಮ ನೈಸರ್ಗಿಕವಾಯಿನ ಒಂಜಿ ಚಿಕಿತ್ಸಾ ಪದ್ಧತಿ ಅವು ಇನಿ ಕೋಡೆಡ್ ಕಮ್ಮಿ ಒಂದು ಉಪ್ಪುನಂಚಿನ ಹೊರ್ತುಡು ಈ ಒಂಜಿ ಆಟಿದ ಮಹತ್ವನು ಜನಕುಲಿಗೆ ತಿರುಪವನಂಚಿನ ಭಾರಿ ಎಡ್ಡ ವಿಚಾರ. ಈ ಪಗ್ಗು ಬೇಷ್ಯ ಕಾರ್ತೆಲ್ಲ ಆಟಿ ಬಂಡದು ಈ ತುಳುವೇರಿನ 4ನೇ ತಿಂಗಳು ಆಟಿ ಭಾರಿ ಬಂಗೋದ ತಿಂಗಳು ಆಟಿದ ಮಾಡಿ ದಿರಿಕೂಟ ಬರ್ಸ ಬತ್ತುಂಡ ಬೊಕ್ಕ ದೊಂಬುಗಾಯಿ ಬೇಲೆ ಇಜ್ಜತೆ ಜನಕುಲಿಗೆ ದಾಲ ಕಸುಬು ಉಪ್ಪುಜಿ ತಿನಿಯರ ಉಣಿಯರ ಉಪ್ಪುಜಿ ಸೀಕು ಸಂಕಟ ಉಪ್ಪುಂಡು ಮದುಮೇಲೇಸುಲು ಪೂಜ ಅಂಚಾದ ಜನಕುಲು ಭಾರಿ ಬಂಗೋಡು ಉಪ್ಪೇರು ಕೇನೆ ಕೆರೆಂಗೆ ಮತ ತಿಂದದ್ದು ಗೆಡ್ಡೆಗೆನಸು ಮತ ತಿಂದದ್ದು ಜೀವನ ಮಲ್ಪುಣಂಚಿನ ಒಂಜಿ ಸಂದರ್ಭ ಅಂಚಿನ ಒಂಜಿ ಬಡಪತ್ತದ ಕಾಲುಡು ಮರದು ಮಲ್ಬೇರೆ ಒಡೆ ಒಪ್ಪಿನಿ ಸೀಕು ಸಂಕಟ ಜಾಸ್ತಿ ಆತೆ ಅಂಚಿನ ಸಂದರ್ಭಡು ಈ ಒಂಜಿ ಸಪ್ತವರ್ಣಿ ಪನ್ಪಿನಿ ಈ ಪಾಲೆದ ಮರಕ್ಕೆ ಅವು 7 ಇರೈತಿನಂಚಿನ ಒಂಜಿ ಭಾರಿ ಮಹತ್ವದ ಅವು ಸಿಡಿಲು ನಿರೋಧಕ ಅಂದೆಲ್ಲ ಪನ್ಪೇರು ಅವು ನಮ್ಮ ಬಿತ್ತಲ ಅಡಿಗೆ ತೆಡ್ಲ ಹಾಕುಜಿಗೆ ಅಂಚಿತ್ತಿನ ಒಂಜಿ ಭಾರಿ ಕಾರ್ಣಿಕದ ಪಾಲೆದ ಮರ ಐಟ್ ಮರ್ದಾಯಿನ ಮರ್ದಲು ಪೂರ ಹೊತ್ತು ಸೇರೋಣಂಚಿನ ದಿನ ಈ ಅಮಾವಾಸ್ಯದ ಆಟಿದ ಅಮಾವಾಸ್ಯದ ದಿನ ದುಂಬು ಹೊತ್ತು ಪ್ರಾರ್ಥನೆ ಮಾಡ್ತದೆ ಬರ್ಪೇನೆ ಐಕೆ ಅವು ಪೂರ ಸೇರ್ದು ಉಪ್ಪುಂಡು ಅವು
ಇತ್ತೆ ದುಮ್ಮು ಮಾತದಲ್ಲಿ ಆಯುರ್ವೇದ ಸತ್ವ ಪಂಡ ಓಡೆ ಮುಟ್ಟ ಪಂಡ ಈ ಕ್ರಿಮಿಕೀಟೋಲು ಪ್ರಾಣಿ ಪಕ್ಷಿಲು ಮುಂದೆ ಮಾತ್ರ ಏರು ಚಿಕಿತ್ಸೆಗಳು ಇವ ಡಾಕ್ಟ್ರು ನಡಿಬೋಬೇರಗಳು ಅತ್ತೆ ಆಗಲೇ ಪ್ರಕೃತಿಯೇ ಮರದು ಕೊರ್ಬಿಡು ಅಪ್ಪಗ ಈ ಚಂದ್ರನ ಬೊಲ್ಪು ಈ ಮರಗಿಡಗಳಿಂದ ಬುರುಂಡ ಅಲ್ಲಿ ಒಂದು ಔಷಧಿಯ ಸತ್ವ ಸೃಷ್ಟಿ ಆಪುಂಡು ಆಯುರ್ವೇದ ಬತ್ತನೇ ಅಂಚನೆ ಅಂಚಾದು ನಿಜವಾದ ನಮ್ಮ ನಿಸರ್ಗದ ಒಂಜಿ ಮಟ್ಟೆಲ್ಡು ಉಪ್ಪುನ ಕಿಲೆಗೆ ಬೇತೆ ಮರದ ಮಾಯ ಬೋಡು ನಿಜ್ಜಿ ಒಂಜಿ ಶುಚಿ ರುಚಿ ಆಯನ ಜೀವನ ಕರ್ಮ ಉಂಟು ನಮ್ಮ ಮಲ್ಪೆರ ಸಾಧ್ಯ ಉಂಟು ಅಂಚಾದು ಈ ಒಂಜಿ ಕೈಪೆದ ಈ ಒಂಜಿ ರಸವನ್ನು ಪರಂಡ ಐಟ್ ಸಾರ ಬಗೆತ ಮರದಲು ಮತ್ತು ಸೇರುವ ಮರ್ಮನಂಚಿನ ಒಂಜಿ ನಂಬಿಕೆದ ಪ್ರಕಾರವಾದ ಅವು ಅಂಚನೆ ನಡತೊಂದು ಬೈದನು ಈಗ ಫಲಳ ಬೈದರು ದಿರಿಕೂಟ ಬರ್ಸೋ ಈ ಜನ ದುಂಬು ಆನೆದ ಬಿರಿಲ ಕಾಯ್ದು ಬಸ ಹತ್ರ ಪುಚ್ಚದ ಪುನಾಲ ದಿಯರ ಆಪುಜಿಯಿಂದ ಆಟಿದ ಒಂಜಿ ಸಂಗತಿ ಈ ಹೊಡೆದ ಬರ್ಸೋನು ನನಗೆ ಗೊತ್ತಾಗ್ಬಿಡು ಮತ್ತೆ ಬೊಲ್ಲ ಇಂಚಿನ ಮಂತ ಅಂದ ಇಂಚಿನ ಸಂದರ್ಭಡು ಜನಕುಲು ವಾ ಡಾಕ್ಟರ್ ನಡೆಗೆ ಬರಲಾಪುಜಿ ಅಂಚಾದು ಬಹುಶಃ ಇನಿತ್ತ ದಿನೊಟ್ಟು ಆ ಒಂಜಿ ಪಾಲೆದ ಕಷಾಯ ನಮ್ಮ ಒಂಜಿ ಚೂರಾಣ್ಲ ಒಂಜಿ ಚಕ್ಕರಾಣ್ಲ ಪರಿಯಂಡ ವರ್ಷ ಇಡೀ ನಕ್ಕು ವಾ ಸೀಕಲ ತಾಗುಂಜಿನ ಲೆಕ್ಕ ಬಟ್ ಆ ರೀತಿಯ ಜೀವನ ಕ್ರಮಲ ಉಪ್ಪೊಡು ನಮ್ಮ ಈ ಸಂದೇಶವನ್ನು ನಮ್ಮ ಜನಕುಲಿಗೆ ತೆರಿಪಾವಡು ಇಟ್ಟು ದಾಲೈಜಿಯ ಪಂಡಲ ದಾಲೈಜಿ ಅಂಚಾದು ನಮ್ಮ ಜೋಕುಲೆಗೆ ಈ ಒಂಜಿ ವಿಚಾರಗಳನ್ನು ತೆರಿಪವನಿಗೆ ಬೋಡಾದು ಬಹುಶಃ ಸಾರ್ವಜನಿಕವಾದ ಇಂಚಿನ ಕಾರ್ಯಕ್ರಮಗಳು ಭಾರಿ ಮುಖ್ಯ ಆಗ್ಲೇದ ಬಂಗ ಬರ್ಪಿರ್ದು ಅದೇ ಹುಲ್ಯಗಾಂಡ 3 ಗಂಟೆಗೆ ಹಾಕಬಹುದು ಈತ ಒಂಜಿ ಒಂಜಿ ತುಂಡು ಕೆತ್ತಗನಪಿನೇ ಬಂಗಾಯಿನ ಕಾಲ ರಡ್ಡು ಸಾರ ಜನಕ್ಕೆ ಮನ್ಪೋಡಂಡ ಮೂರು ಮಾಲ್ಪೇರು ಮಾಡದಲ್ಲಿ ಸ್ವರ್ಣ ಸುಂದರ ಬುಕ್ ಅದೇನದ ಕತ್ತಲ್ ಸಾರ್ ಈ ಒಂಜಿ ಕಾನ್ಸೆಪ್ಟ್ ಕೊನೋದು ಎನ್ಮ ವರ್ಷೋಡ್ದಿಂಚಿ ಈ ಜಾಗದ ಮಲ್ತೊಂದುಳ್ಳೇರು ನೆತ್ತ ಪ್ರಯೋಜನ ಮಸ್ತ್ ಜನ ಪಡೆಯೊಂದುಳ್ಳೇರು ಅಗ್ಲ ಕುಟುಂಬನೇ ಐಟು ಆಗ್ಲೇನು ತೊಡಗಿಸ ಒಂದೇ ಅಂಚಾದು ಈ ಮೆತ್ತದ ಗಂಜಿನ ತಿರುಮಣ ಮುಖಾಂತರವಾದ ಒಂಜಿ ತಂಪು ಮಲ್ಪುನಿ ಅಂಚಾದ ಈ ಬಜ್ಜಿ ಬಂಜಿಗೆ నేను ಪರ್ನೆಡ್ದು ನಂಗೆ ಆ ರೀತಿದ ಬೇನೆ ಬೇಸಾಯ ದುಮ್ಮದ ದಿನ ಕೂಡ ಬರ್ಪೂಜಿ ಮಲ್ಪಡ ಒಂಜಿ ಸಂದೇಶ ಒಂಜಿ ಕಟ್ಟಳೆಲ್ಲ ಕಟ್ಟುಕಟ್ಟೆಲ್ಲ ತುಳುವೆರ್ನ ಆಚಾರ ವಿಚಾರಗಳಿಗೆ ಒಂಜಿ ಮನೆ ಪಾಡು ನಂಚಿನ ಒಂಜಿ ರೀತಿ ಒಂದು ಬೋಡು ಈ ಪ್ರಪಂಚದ ಬೇತೆ ಓಲ್ ಈ ಪ್ರಕೃತಿ ಪೂಜೆ ಮಲ್ಪಡ ಇಜ್ಜಿ ನಮ್ಮ ಭಾರತೋಡು ಮಾತ್ರ ಮತ್ತೆ ಆರಂಭ ನಮ್ಮ ಸಿಂಧು ಕೋಲದ ನಾಗರಿಕದ ಕಾರಣ ನಂಗೆ ಗೊತ್ತಾಗ್ಬಿಡು ಈ ಪ್ರಕೃತಿ ಪೂಜೆ ಪ್ರಾಣಿ ಪಕ್ಷಿ ದೇವರನ್ನು ತೂಪನಂಚಿ ನಾವು ಈ ಕೃಷಿ ಸಂಸ್ಕೃತಿ ಒಂದು ಮಾತ್ರ ಜನಕ್ಕೇನು ಒರಿತದೆ ಆಯ್ತಾ ಮಹತ್ವ ಏತು ಬಂದ್ರೆ ನೆಟ್ಟು ಗೊತ್ತಾಗ್ಬಿಡು ಏತು ಪಣವು ಇತ್ತಲ್ಲ ಏತು ಕಾಸು ಇತ್ತಲ್ಲ ಇಂಚಿನ ಸ್ಥಾನಮಾನ ಇತ್ತಲ್ಲ ತುಲೆಗೆ ಒಂಜಿ ಒಳ್ಳ ಬತ್ತನ ಪೂರ ಬೈಜ ಅದೇ ಅಂಚಿನ ಅಲ್ವಾ ಪ್ರಕೃತಿ ಒರಿತ ನೋಡು ಬರ್ಪಣಂಜಿ ಸಂದೇಶ ನೆಟ್ಟು ಇತ್ತ ಸರ್ ಎಂಚಿನಂದ ಬನ್ನಾಗ ಈ ಪಾಲದ ಮರದ ಕೆತ್ತೆ ಉಂಡತೆ ಅವೇ ನಶಿಸಿ ಬೋಪುನ ಕಾಲ ಬೈದು ನಾನು ತೋಜೊಂದುಂಡು ಮರ ಕಡ್ತೊಂದುಲ್ಲೇರು ಐದು ಬೊಕ್ಕ ಜಾಗೆಲೇನು ಮಸ್ತ್ ಕಡೆ ಒತ್ತುವರಿಯ ಒಂದೊಂದು ರೋಡ್ ಪೂರ ಒಂದು ಪುನಗ ಮರ ಅವೇನು ಎಂಚ ಸಂರಕ್ಷಣೆ ಮನ್ಪೋಲಿದೆ ಅದನ್ನ ಸರ್ಕಾರ ಇರ್ನೊಂಜಿ ಕೆಬಿ ಪಾತಿರದ ಅದನ್ನ ತೆರಿಪೋಲೆ ಜಿಲ್ಲಾಡಳಿತಗ ಅಂಚಿನ ಜಿಲ್ಲಾಡಳಿತ ಆಯ್ನಾತ್ ದನೆ ಮಲ್ಪಡು ಬಂಡ ಈ ಪೇಟೆದ ಕರೆ ಬರಿಡು ನಗರೀಕರಣದ ಒಂಜಿ ಜನಕುಲ್ನ ಒಂಜಿ ಮರಳುಂಡತೆ ಐಕೆ ಬೋಡದು ಮರ ಗಿಡ ಕಡುಪು ನಂಚಿನ ಒಂಜಿ ನಡ್ತೊಂದು ಉಂಡು ಅಲ್ಪ ಅಲ್ಪ ಅವು ರಕ್ಷಿತಾರಣ್ಯ ಬೇತೆ ಬೇತೆ ರೀತಿ ಅರಣ್ಯ ಇಲಾಖೆಗಳು ಬಂದ ಮಲ್ಪಿರು ಅಂಡ ಇಡೀ ಡೇಟ್ ಆಪುನ ಗೊತ್ತೇ ಅವುಜಿ ಐಕೆ ಬೋಡದ ಒಂಜಿ ಕಠಿಣವಾದ ಕಾನೂನು ಐಕೆ ಕನವಡು ಒಂಜಿ ರಡ್ಡು ಅಂಚಿನ ಇನ್ಸಿಡೆಂಟ್ ಆಯನಡೆಗೆ ಒಂಜಿ ಮಲ್ಲ ಒಂಜಿ ಆ್ಯಕ್ಷನ್ ದೆತ್ತೊಂಡೆರಡ ಬಾಕಿ ತಗಲಿಗೆ ಜಾಗ್ರತೆ ಬರ್ಬಿಡು ಒಂಜಿ ಬೊಕ್ಕ ಅಲ್ಪ ಅಲ್ಪ ಪ್ರತಿ ಪೇಟೆದ ನಡುಟ್ಲ ಒಂಜಿ ಉದಾಹರಣೆಗೆ ಉದ್ಯಾನವನ ಆಯ್ತು ತೋಟಗಾರಿಕೆ ಇಲಾಖೆ ಮತ್ತೊಂದು ನಮ್ಮಡ ಅವು ಐತೆ ತೋಟದ ಉಳಾಯಿ ಫೋನಾಗ ಗೊತ್ತಾಗ್ಬಿಡು ಆಯ್ತಾ ಮೇಂಟೆನೆನ್ಸ್ ಇದ್ದಲ್ಲಿ ದಾನೆ ಮಾತಾಡ್ಬಿಡು ಐಕೆ ಆದ್ಯತೆ ಕೊರಡು ಒಂಜಿ ಐದು ಬೊಕ್ಕ ಈ ನದಿ ಉತ್ಸವ ಇಂಜಿನ ಮತ್ತು ಮಲ್ತೊಂದಿತ್ತಲತಿ ಆ ನಮ್ಮನೆ ಉತ್ಸವಗಳು ಜಾಸ್ತಿ ಅವಳು ಏನು ಬಂದ್ಪುಂಡ ಇದು ಈ ಆಟಿದ ಆಚರಣೆ ಉಂಡತಿ ಸರ್ಕಾರಿ ಮಟ್ಟ ನಡ್ಪೋಡು ಆ ಮೂಲಕ ಐತೆ ಅಕಾಡೆಮಿ ಉಂಡು ಉಂಡು ಎಂಕ್ಲವಂತ ಏನು ತುಳು ಅಕಾಡೆಮಿ ಬರೋದು ಪುನಃ ಕೆಡ್ಡೆಸ ಕೂಟ ಮಿಸುತ ಕೂಟ ಇಂಚ ಮತ್ತೆ ಮಲ್ತೊಂದುಲ್ಲ ಈತ ಮತ್ತೆ ಕಮ್ಮಿ ಆತದೆ ರಡ್ಡೆ ವಿಷಯ ಟ್ರೆಂಡಿಂಗ್ ಒಂಜಿ ಕೆಸರಡು ಒಂಜಿ ದಿನಲ್ಲ ಒಂಜಿ ಆಟಿದ ಕೂಟ ಆಟಿದ ಕೂಟಲಾತಿ ಬುಕ್ಕ ಇತ್ತೆ ಆಟಿದ ಕೂಟ ಒಂಜಿ 75 ಬಗೆ ತಿಂಡಿ ದಿನಸ ಮಲ್ಪೆ ತಿನಿ ಅಂದಪ್ಪ ತಿನ್ಯಾರ ಆ ಒಂದನ ಕಾಲವು ಆಟಿ ಹೆಂಜಿ ಒಲ್ಪಡುದು ಹಾಗೆ ಕುಂಟು ಮನಸ್ಸಿಗೆ ಹಾಗೆ ತತ್ವರೈಜ ಇತ್ತಂಚಿನ ಸಂದರ್ಭ ಅಂಚಾದು ಅವೇನು ಮಾತ್ರ ಒಂದು ಜಾಗೃತೆ ಪುಟ್ಟವರ ಕೆಲಸನೂ ಸರ್ಕಾರಿ ಮಟ್ಟದ ನಡಬಹುದು ಕನ್ನಡ ಸಂಸ್ಕೃತಿ ಇಲಾಖೆ ಉಂಟು ಅದೇ ಕನ್ನಡ ಸಂಸ್ಕೃತಿ ಇಲಾಖೆ ಉಂಟು ಐತ ಮುಖಾಂತರವಾದ ಅಲ್ಪ ಅಲ್ಪ ಇಂಚಿನ ಕಾರ್ಯಕ್ರಮಗಳನ್ನು ಮಾಡ್ತದೆ ಈ ಒಂಜಿ ಪ್ರಾಕೃತಿಕ ಒಂಜಿ ವೈಶಿಷ್ಟ್ಯದಾದ ಬೊಕ್ಕ ಮರಗಿಡಗಳ ಒಂಜಿ ಸತ್ವದಾದ ಇನ್ನೇನು ಈ ಪ್ರಾಣಿ ಪಕ್ಷಿ ದುಮ್ಮ ನಾವು ಪೂಜೆ ಮಲ್ತೊಂದು ಉತ್ತಮಂಡದಾನೆ ಐನು ಒರಿತೋಡು ಬರ್ಮ ಕಾರಣ ಬೋಡದೆ ಅದ ಒಂಜಿ ಭಯ ಭಕ್ತಿ ಇಜ್ಜಡ ಪೂಲ ನಡಪೂಜಿ ಐಕೆ ಬಡೋದು ಅಂಚಿತ್ತಿನ ಒಂಜಿ ಸಂಸ್ಕಾರ ಜನಗಳಿಗೆ ಬರ್ಪಿಲಕ ಶಾಲಾ ಕಾಲೇಜು ಇಡ್ಲ ಅವಳು ಸರ್ಕಾರಿ ಮಟ್ಟದಲ್ಲಿ ನಡ್ಕೊಡುವ ಥ್ಯಾಂಕ್ ಯು ಸರ್ ಧನ್ಯವಾದ ನಿಂಜ ಸಂತೋಷ ನಮಸ್ಕಾರ ನಮಸ್ಕಾರ